ಮಾತ್ರೆಗಳ ಸ್ವಾಗತ ಯಾನ್ ನಿಖಿಲ ನಾಗೇಂದ್ರ ರೈ ವಾರ ಕರೆಂಡು ಐತಾರ ಬತ್ತನು ಬಯ್ಯ 7 ಗಂಟೆ ಆಂಡ್ ಕುಸಲ ಟೈಮ್ ಆಂಡ್ ಈ ಕುಸಲ ಟೈಮುಡು ವಾರಡೊಂಜಿ ವಾರಡೊಂಜಿ ವಿಷಯ ಪತ್ತ ನಿಖಿಲ ಎದುರು ಬರೋದಿಲ್ಲ ಅಂಚ ಬಂಡ ಒಂಜಿ ಕಾನ್ಸೆಪ್ಟ್ ಪತ್ತೊಂದು ಬರಪ ಐತ ಬಗ್ಗೆ ಮುಲ್ಪ ಸ್ಟುಡಿಯೋ ಒಂಜಿ ಅತಿಥಿಗಳನ್ನು ಕೊಣತುಲ್ಲಪ ಕುಲ್ಲದು ಆರ್ನ ಬಗ್ಗೆ ಮುಲ್ಪ ಇಂಟರ್ವ್ಯೂ ಮಲ್ಪ ನೆಕ್ಸ್ಟ್ ಆರ್ನ ಅವಂತರದಾದ ಪಂಡದ ನಿಖಿಲ ತೋಪ ಒಂದಿಲ್ಲ ಇಂಚಿನ ಒಂಜಿ ವಿಭಿನ್ನವಾದ ಕಾರ್ಯಕ್ರಮ ಸುದ್ದಿ ವಾಹಿನಿ ನಮ್ಮ ಸ್ಟಾರ್ಟ್ ಮಾಡ್ತದ ಇನಿಕ್ ಒಂದು ಇನಿ ಮೂಜಿನ ಎಪಿಸೋಡ್ ಎಸ್ ವೀಕ್ಷಕರೇ ಎಪ್ಪಲ್ದಲ್ಲಕನೆ ಇನಿಲ ನಮ್ಮ ಸ್ಟುಡಿಯೋ ಒಂಜಿ ಅತಿಥಿ ಉಳ್ಳೇರು ಆರಡ ನಿಕ್ಲು ನಮ್ಮ ಕುಸಲ್ ಪಾತಿರೊಂದಿಪ್ಪ ಅಂಚನೆ ನಿಕ್ಲ ಕಾಲ್ ಮಲ್ತ ಎಂಕ್ಲ ಪಾತಿರೊಳ್ಳಿ ನಿಕ್ಲು ಕಾಲ್ ಮಲ್ಪಡ ಇಂಚಿನ ಸಂಖ್ಯೆ ಎಂಕ್ಲ ಸ್ಕ್ರೀನ್ ಬರೋಂದಿಪ್ಪುಡು ಆ ನಂಬರ್ಗ್ ನಿಕ್ಲ ಎಂಕ್ಲು ಕಾಲ್ ಮಲ್ತು ಪಾತಿರ್ಲೆ ಅಂಚನೆ ನಿಕ್ಲ ಕುಸಲ್ನ ಎಂಕ್ಲದ ಪಟ್ಟೊಲ್ನೆ ನಿತ್ತ ಈ ವಾರದ ಅತಿಥಿ ಏರ್ಪಂಡ ಅವರ ಪುದರ್ ಕುಡಿ ಶೇಖರ್ ಪಂಡದು ಬಾರಿ ಮಲ್ಲ ಪುಗರ್ತೆದ ವ್ಯಕ್ತಿ ಯಾರು ಎಡ್ಡೆ ಪುದರ ಮಲ್ತನಾರು ದಾದೇಡು ಪಂಡ ರೋಡ್ ಬೂರ್ ಪರದು ಬೂರ್ ನಂಚಿನ ಏತೋ ಜನಕ್ಲೇನು ಕೊಣತದ ಇಲ್ಲಗೆತ್ತದೇರು ಅಂಚನೆ ಆರ್ಲ ಐನಾದು ಬೇಗ ಇಲ್ಲಗೆತ್ತದೇರು ಅಂಚಿನ ಒಂಜಿ ಮಹಾನ್ ವ್ಯಕ್ತಿ ಇನಿ ನಮ್ಮ ಸ್ಟುಡಿಯೋಡುಲೇರು ಆರೇನು ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ಪಗ ಅಂಚನೆ ಆರ್ನ ದುಂಬುದ ಪ್ಲಾನ್ ದಾದ ಅಂಚನೆ ಆರ ಸ್ಟುಡಿಯೋದಾಯ ಬತ್ತಿರ ಪಂಪನೇನು ಆರ್ನ ಬೈಡೆ ಕೇನ್ಗ ಸುರಕದಾರನ ಕಾರ್ಯಕ್ರಮ ವೆಲ್ಕಮ್ ಮಲ್ಪಗ ಶೇಖರ್ ಕಾರ್ಯಕ್ರಮಕ್ಕೂ ಸ್ವಾಗತ. ಯಾನು ಸರ್ಲೆ ಇರು ಬಣ್ಣಗಣೆ ಒಂಚೂರು ಒಯ್ತಂದೆ ಬತ್ತದಾರ ಅಂದದ ಒಯ್ತೊಂದು ಬತ್ತರತ್ತೇನ್ ಮುಗ ಯಾನ್ ಪಾಡೊಂದು ವೇದಿನ ಓಯ್ ಬಾಡಂದೆ ಬತ್ತದಾರ ಬಣ್ಣಗ ಒಯ್ತೊಂದು ಬರ್ಬಿನೆಂಚಿನ ಪುನನ ಅವೇ ಅರ್ಥ ಅಂಡ್ ಒಂಚೂರು ಬಣ್ಣಗಣ ಏಕೆ ಒಂಚೂರು ಸೆಂಟೂರ ಸ್ಪ್ರೇ ಅಂತಂದೆ ಬತ್ತನೆ ಎಂಕ್ ಯಾನು ಸ್ಟುಡಿಯೋ 1 ಗಂಟೆ ಕುಲ್ಲೋಡಾತ ಇರ್ನೊಟ್ಟಿಗೆ ಅಂತೂ ಎರಡ ಪಾತೆರ್ ಬೋರ್ಡ್ ಬಂದ ಎಂಕ್ಲ ಫಿಕ್ಸ್ ಆಗಿ ನಡೆದಾರ ಇರೇನಂಚ ಬುಡಿಯರ ಬಿಜಿ ಪಾತೆರ ಬೋರ್ಡ್ ಹಾಕೊಂಡು ಅದ ವಿಷಯ ಇಂಚಿನ ಮಂಡ ಎಂಕ್ ತೆರಿದು ಬತ್ತನೆ ಇರ ಇರ್ನ ಅದನ ದುಂಬುದ ಪ್ಲಾನ್ ಉಂಡಿಗೆ ಓಟು ಗುಂತೋಡು ಬಂಡದು ಇರು ದಾಯಿಗೆ ಓಟು ಗುಂತೋಡು ಬಂಡದು ಇರ್ನ ಮನಸ್ಸಿಗೆ ಬತ್ತನೆ ಓಟ್ಲಿಗೆ ದಾಯಿಗೆ ಗುಂತೋಡು ಬಂಡ ಎಂಕ್ ಓಟು ಗುಂತೋಡು ಅವೇ ಎಂಕಲ್ಲ ಪೈಪುನಾಗಲ ಪೂರ ಸಮಸ್ಯೆಗಳು ಗೊತ್ತಾಗಬೇಕು ಮಗಲೇ ಪಾರ್ಲೆಗೆ ಈತ ಕರ್ನಾಟಕ ರಾಜ್ಯದ 10 ಜನ ಬರ್ಪೇರು ಏರಂಡಲ್ಲ ಎನ್ನಲೆಕ್ಕೋ ಟಿವಿ ಬತ್ತಿರು ಬಾತಿರ್ದಾರ ಇಜ್ಜಿ ಅವೇ ಅಂಚ ದಯ ಬಾತಿರ್ಜೀರಿ ಅಗ್ಲ ಕೈಗೆ ಬಂಗು ಗೊತ್ತೀಜಿ ಯಾರು ಊರೇ ಗೊತ್ತಾಗತ್ತ ಇರಗಿತ ಬಂಗವರ ಗೊತ್ತಾದ್ರೆ ಎಂಕ್ ಪೂರೆ ಬಂಗು ಗೊತ್ತಾದ್ರಿ ಯಾನು ಪರಂದಲ್ಲ ಎಂಕೆನ್ನ ಸಮಸ್ಯೆ ಸರಿಯಾಡು ಉರಿಯಲ್ಲ ಬುಡೆ ಯಾನು ಅಂತ ಅಂತೂ ಇರು ಓಟು ಗುಂತು ಬೇಡ ಫಿಕ್ಸ್ ಆತಾರ ಯಾನು ಓಟು ಗುಂತದೆ ಈ ಸಮಸ್ಯೆలను ಸರಿ ಮಾಡ್ಬಿಡುಂದಿಲ್ಲ ಓಟು ಗುಂತನೆ ಉಂಟು ನ್ಯಾಪಗ ಯಾನು ಓಟು ಗುಂತು ಬೇನೆ ಉಂಟು ಬಾರೆ ಸರಿ ಇರು ಓಟು ಗುಂತು ಬಾರಂದ ಅಂಡ್ ಇರ್ನ ಚಿನ್ನದ ಎನ್ನ ಚಿನ್ನ ಎಂಎಲ್ ದ ಬೂಚುಂಡತ್ತ ಬೂಚಿ ಎಂಎಲ್ ದ ಬೂಚು ಎನ್ನ ಚಿನ್ನ ಎಂಎಲ್ ದ ಬೂಚಿ ಇರ್ನ ಚಿನ್ನ ಇತ್ತೆ ಬೂಚಿ ಎನ್ನ ಚಿನ್ನ ಎಂಎಲ್ ಪತ್ತೊಂದು ಇರುತ್ತೆ ಎಂಎಲ್ ಯಾರು ಬಿದ್ದಾಡ್ದಾರೆ ಎಂಎಲ್ ಪರದು ಎಂಎಲ್ ಯಾರು ಬಿದ್ದಾಡ್ದಾನೆ ಎಂಎಲ್ ಈ ಡೋನು ಅನ್ಪುಂಡ ಇರ್ನ ಎಂಎಲ್ ದ ಬಾಟ್ಲ್ ಇಡು ಇರುತ್ತೆ ದುಂಬುಗು ಎಂಎಲ್ಎ ಆಯ್ತಾ ಚಿನ್ನ ಪತ್ತೊಂದು ಎಂಎಲ್ ಯಾರು ಬಿದ್ದಾಡ್ದಾನೆ ಎಂಎಲ್ ಆವಡು ಎಂಕ್ ಪೂರ ಏರೇರು ಪಿರುಕು ಪಾಡುವಾರು ಏರೇರು ಪರದು ಗಂಗಸರ ಪರದು ರೋಡು ಪೂರ್ವಾರು ಮನದಲ್ಲಿ ಎಂಕು ಓಟು ಆಡೋಡು ಪೂರ ಓಟು ಎಂಕು ಆಡ್ದು ನಿಗ್ಲಗೆ ಎಂಚೆಂಚಿನ ಸಮಸ್ಯೆ ಉಂಡು ಆ ಸಮಸ್ಯೆನು ಪೂರ ಫೋನ್ ಅಂತ ಎಂಗಿಟ್ಟ ಬಲ್ಲೆ ಪೂರ ಸಮಸ್ಯೆಗಳ ಯಾನು ಪರಿಹಾರ ಕೊರ್ರೆ ಏನೆಂಚಿನ ಮಂತ್ರಿ ಆದ್ಯ ಪರಿಹಾರ ಕೊರ್ಪುನತ್ತು ಯಾನ ಬೇಲಿನ ಪೂರ ಸರಿ ಮಂತು ವರ್ಪ ಸಮಸ್ಯೆಗೆ ಪರಿಹಾರ ನಾಡ್ದು ಕೊರ್ಪಾರಿ ಪೂರ ಮಂತು ವರ್ಪ ಓಕೆ ವೀಕ್ಷಕರೇ ನಮ್ಮ ಬೇರೆ ಕುಡಿಶೇಖರ್ ಪಣೊಂದುಲ್ಲೇರು ಆರು ಓಟು ಗುಂತನೆ ಅನ್ನೋದು ಫಿಕ್ಸ್ ಆದ ಆತನಿಗೆ ಇನ್ ಚಿನ್ನ ಎಲ್ಲ ರೆಡಿ ಆತನು ಎಂಎಲ್ ದ ಬೂಚಿ ಆರ್ನ ಚಿನ್ನಗೆ ಆ ಚಿನ್ನಗೆ ಮಾತಾರಲ್ಲ ಓಟು ಪಾಡೋಡಿಗೆ ಓಟು ಪಾಡಬೇರೆ ಒಕ್ಕದುಕ ಓಟು ಪಾಡೋಡಿಗೆ ಅಂಚನೆ ನಿಕ್ಲ ಸಮಸ್ಯೆ ದಾದೊಂಡು ಪಂಡ ನಿಕ್ಲೆಗ್ ದಾದ ಪ್ರಾಬ್ಲಮ್ ಒಂದುಂಡು ಪರ್ಪನಕ್ಲೆಗ್ ಪೂರ ಇಜಿಂದ ಪರಂದನಕ್ಲೆಗ್ಲ ಕೆಲವು ದಾದ ಪ್ರಾಬ್ಲಮ್ ಆಪುಂಡು ಐನು ಪೂರ ನಮ್ಮ ಕುಡಿಶೇಖರ್ ರೇಡ ಅಪ್ಪನೊಡಿಗೆ ಆರು ಐಕ್ ಸರಿಯಾಗಿ ನಂಚಿನ ಸಮಸ್ಯೆನ ಆರು ಸಮಸ್ಯೆಗೆ ಎಂಚ ಪರಿಹಾರ ಮಾಡ್ಕೊಳ್ಳಿ ಮಾಡ್ಕೊಂಡೇನು ಆರು ಐಕ್ ನಿರ್ಧಾರ ತೋನ್ಕರೆ ತೀರ್ಮಾನ ತೋನ್ಕರೆ ಕಾಲ್ ಮಲ್ಪಡ ನಂಚಿನ ಸಂಖ್ಯೆ ನಮ್ಮ ಸ್ಕ್ರೀನ್ ಬರೋದನ್ನು ಮಾತಿರ್ಲ ಐಕ್ ಕಾಲ್ ಮಲ್ಪಲೆ ಓಕೆ ಅಂಚನೆ ವಿಷಯ ಎಂಚಿನ ಮಂಡ ಇರುತ್ತೆ ಓಟು ಗುಂತು ಫಿಕ್ಸ್ ಆದ ಇರು ಓಟು ಗುಂತಿಯಾರಂದ ಒಂಜಿ ಪ್ರಣಾಳಿಕೆ ಪಂಡ ಮಲ್ಪಡ ಹಾಕೊಂಡು ಪ್ರಣಾಳಿಕೆ ಮಾಡೋದು ಗೊತ್ತಂಡ ಪ್ರಣಾಳಿಕೆ ಎಂದಾಯ್ತು ದಾದ ಬಂಡ ಇರುತ್ತೆ ಓಟುಗು ದಾಯ ಉಂತುದಾರು ಅಂಚನೆ ಓಟುಗು ಉಂತುನಂದಾಂಡ ಈರೆಡ್ದು ಉಪಕಾರ ದಾದೊಂಡು ಜನಕ್ಲೆಗ್
ಹಾ ಹಾ ಪೂರ ಒಂಜಿ ಪಟ್ಟಿ ಮಲ್ತದ ಜನಕ್ಲೆ ಕೊರಡ ಹಾಕೊಂಡು ಸರಿ ಸರಿ ಓಕೆ ಪಟ್ಟಿ ಮಂತು ಕೊರ್ಪೆ ಆ ಪಟ್ಟಿ ದಾದ ಬಂಡದ ಇರುತ್ತೆ ಮುಲ್ಪ ಪನ್ನಡ ಹಾಕೊಂಡು ಐಕ ದೊಂಬಿತ ಕಾಲರ್ ರಾಡಿಯೋಲರಿಗೆ ಆರಡ ಪಾತ್ರಗ ಹಲೋ ಹಲೋ ನಮಸ್ತೆ ಯಾರು ಪಾತ್ರಂದಲ್ಲಾರೆ ಹಲೋ ನಮಸ್ತೆ ಏರ್ ಪಾತ್ರಂದಲ್ಲಾರೆ ಕೇನೊಂದಿಜ್ಜಿ ಅನ್ನ ಹಲೋ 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 ಏರ್ ಪಾತ್ರಂದಲ್ಲ ಅರ್ಪಲ್ನೆ ಅಚ್ಯುತ ದೇವರ ಅಚ್ಯುತ ಬಂಡದ ಅಚ್ಯುತೇರ ಹೊಲ್ಪಾರ್ದು ಕಾಲ್ ಮಾಡ್ತಾರೆ ಅಚ್ಯುತೇರೆ ಹಲೋ ಅಚ್ಯುತೇರೆ ಪಾತಿರಿ ಅಂತ ಪಿಡಿಗುವನ್ನು ತೋಜಿರಿ ಪಾತಿರಿ ಅತ್ತ ಯಾರು ಓ ದಾನಿ ಓ ಪಾತಿರಿ ಅನ್ನ అన్ని పిడుకుబడదు పాతీర్ను ఏడు పాతీర్ను అందో చెప్పిన తీరు పాతీర్న ఈ రాత్రి దాయ పెడుతున్న ఇలా నీ ఓటు ఆర్డర్ జంక్ ಹಲೋ ಅಚ್ಯುತೇರ ಪಾತೆರ ಕೇನೊಂದಿಜ್ಜಿ ವೀಕ್ಷಕರೇ ನಿಕ್ಲ ಪಾತೆರ್ನಾಗ ಒಂಚೂರು ಒಂದು ನಿಕ್ಲು ಮೊಬೈಲ್ ತೂವೊಂದಿತ್ತಾರ ನನ್ನ ಕಾಮೆಂಟ್ ನಮ್ಮ ಕುಸಲ್ ತಡ ಮೊಬೈಲ್ ತೂವೊಂದಿತ್ತಾರ ಮೊಬೈಲ್ ಮ್ಯೂಟ್ ಮಾಲ್ತದ ಕಾಲ್ ಮಲ್ಪಲೆ ಬೇತೆ ಮೊಬೈಲ್ ಕಾಲ್ ಮಲ್ಪನ ಅಂಚನೆ ಟಿವಿ ತೂವೊಂದಿತ್ತಾರ ನನ್ನ ಟಿವಿನ ಮ್ಯೂಟ್ ಮಾಲ್ತದ ಕಾಲ್ ಮಲ್ಪಲೆ ಇದು ನನ್ನ ಡಿಸ್ಟರ್ಬೆನ್ಸ್ ಚೂರು ಇಪ್ಪುಂಡು ಓಕೆ ನಮ್ಮ ಶೇಖರಣ್ಣ ಪಾತ್ರನಿತ್ತ ಕಂಟಿನ್ಯೂ ಮಲ್ಪಗ ಶೇಖರಣ್ಣ ಇರು ಅವೇ ಪ್ರಣಾಳಿಕೆ ಒಂಜಿ ಬಿಡುಗಡೆ ಮಲ್ಪೋಡು ನೆನ್ಕೊಂಡೊಂದಿತ್ತೆ ಅಂಚೆ ಮಲ್ಪೋಡ ಹಾಕೊಂಡು ಯಾನು ಬಿಡುಗಡೆ ಪ್ರಣಾಳಿಕೆ ಮನ್ಪೆ ಹೆಂಗ್ ಅವತ್ತು ಮಂಡೆಚ್ಚ ಇಂದು ನಿನ್ನ ಪುಜರ್ ಇಂಚ ಎನ್ನ ಪುದರ್ ನಾಗೇಂದ್ರ ನಾಗೇಂದ್ರಿ ಅಂದು ನಾಗೇಂದ್ರ ಈ ಪಿಡುಕು ಆಡ್ಬೇಡ ಅವನು ಯಾನು ಪಿಡುಕು ಪಾಡುಜಿ ಈ ಪಿಡುಕು ಆಡುಜ ಇಜ್ಜಿ ಆತ ಅಪ್ಪ ನಿನ್ನ ಒಟ್ಟು ಎಂಕಿಜ್ಜ ಆತ ಇರುತುಕ ಇರ ಪ್ರಣಾಳಿಕೆ ಎಡ್ಡೆ ಬೆಲೆ ಮಲ್ಪರಂದಿತ್ತು ಇನ್ನೊಂದು ಓಟು ಪಾಡ್ಗ ಇರಗು ಪಾಡು ಅತ್ತ ಅನ್ನಂದು ಅವಕ್ಕಿಂತ ಇರ ಪ್ರಣಾಳಿಕೆ ತೂಡ ಆಪನತ ಪ್ರಣಾಳಿಕೆ ದಾದ ಪುರ ಇಪ್ಪುಂಡು ಜನಕ್ಲೆಗೆ ಭರವಸೆ ದಾದ ಕೊರ್ಪರ್ ಆತ ಬೆಲೆ ಮನ್ಪುರ ಇಜ್ಜರ ಬುಕ್ಕದ ವಿಷಯ ವನ ಭರವಸೆ ಒಂಜಿ ಕೊರಡತ್ತ ಜನಕ್ಲೆಗೆ ಕೊರಡು ಅನ್ನಂದು ಆ ಭರವಸೆ ದಾದ ಪುರ ಇಪ್ಪುಂಡು ಅದ ಅಪಗೆ ಉಂತಲ ಇರು ಭರವಸೆ ದಾದ ಬುಕ್ಕ ದುಕ್ಕ ಕಾಲರ್ ಇರಕ್ಕೆ ಯಾರ ಪಾತ್ರ ಹಲೋ ಹಲೋ ನಮಸ್ಕಾರ ಏರ್ ಪಾತ್ರಂದಲ್ಲರೆ ಏನು ಕುಡಿಶೇಖರ್ ಹಲೋ ನಮಸ್ತೆ ಏರ್ ಪಾತ್ರಂದಲ್ಲರೆ ಇರ್ನ ವಾಯ್ಸ್ ಕ್ಲಿಯರ್ ಏನೊಂದಿಜ್ಜನ್ನ ಕುಡಿಶೇಖರ್ ನನ್ನ ಚಡ್ಡಿ ಜೋಸ್ತು ಇರ ಕುಡಿ ಚಡ್ಡಿ ದೋಸೆ ಪಾತ್ರ என்ன சட்டி தோசை ಟೈಟ್ ಇಲ್ಲ ಟೈಟ್ ಆಮೆ ಓ ಓ ಎಂಚ ಬಂಡ ಎಮ್ಮೆಲ್ ಬೋಡ ಎಮ್ಮೆಲ್ ಉಂಡು ಎಮ್ಮೆಲ್ ಉಂಡಾ ಜೊತೆಗೆ ಬರ್ಪೆ ಎಂಕಲ ದಿವಸದ ಮೂರ್ತಿ ಜೋರ್ತ ಹೆಂಗಿ ಪಾರ್ಟ್ನರ್ ನಂದು ಜಾಪಿಜಿ ಈತ್ ಬರ್ನದ ಹೇಗೆ ಹೆಂಗ್ ಬಾರ್ ನಂಚನ ನಂಗಡ ಪಾತ್ರ ಬಂಗಾಪುಂಡು ಇರ ಗ್ಲಾಸ್ ಮೈತ್ ತೀರ್ತ ಚೂರು ಹಾ ಹಾ ಇರ ಬರ್ಪಾರ ಏದು ಮೈತ್ ತೀರ್ತಾರ ಇಲ್ಲ ಯಾನು ಈಗಿನ ಜೋಶಿ ಯಾನು ಬಿಕ್ಕು ನಿನ್ನೊತ್ತಿಗೆ ದಿನರ ಅಚ್ಚುತನ್ನೇ ಬರುವುದು ಹಾ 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 ಏನು ಪರಪೆ ಅಂತ ನಿಂಗೆ ಗೊತ್ತುಂಡ ಸರ್ ఆయన ಮೈತ್ ದಯಸೀತನ ఆయన ದತಿಡ್ರ ಐಜನಿಗೆ ಎಂಬುಕಾತ ಪರಪು ಜಮರ ಈ ದೈಂಚ ಅನ್ಪಯ ಏಳು ಬೆತ್ತು ಒಳ ಜಂಗಡಿ ಓಡ ಓ ಬೆಂಗಡದಿ ಓಡೋದೇತು ಹೆಂಗೆ ದೆಂಗಡಿಗಿಂಡ್ರ ಏನದಾಯ್ತ ಕುಳ್ಳೀರು ಬರ ಏರಿಂಬಿ ನಿಮ್ಮ ಓ ಅಣ್ಣ ಎಲ್ಲ ಜಂಕು ಓಟು ಮಾಡ ಏನು ಓಟು ಉಂಟು ಈರ್ನ ಚಿನ್ನೆವು ಈರ್ನ ಚಿನ್ನ ಬಂದ್ಲೆ ಚಿನ್ನ ಚಿನ್ನ ಬೂಚು ಬೂಚ ಬೂಚು ಮುಚ್ಚಲ್ಲು ಎಮ್ಮೆಲ್ದ ಬೂಚು ಎಮ್ಮೆಲ್ದ ಬೂಚು ಅಂದ ಹಾ ಓಟೆ
ಎಂಕ್ ಗಂಧ ಆಯ್ತಪ್ಪ ಈರ್ನ ಒಂಜಿ ಕನ್ಫರ್ಮ್ ಮನೊಂದುಲ್ಲೇರು ಹಲೋ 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 ಓಕೆ ಕಾಲ್ ಕಟ್ ಅಂತ ತೋಜುಂಡು ಬಾರಡುಕುಲಿಂದೆ ಫೋನ್ ಇರುತ್ತೆ ಆರ್ನಾಂಜಿ ಓಟಿರೆ ಕನ್ಫರ್ಮ್ ಒಂಜಿ ಓಟನ್ ಲೆಕ್ಕ ಬರೆಯನ್ನು ಅದ ಮುಲ್ಸು ಫೋನ್ನಾಗೆ ಎತ್ತು ಒಟ್ಟು ಉಂಡುದಿಲ್ಲ ಅದ ಒಂಜಿ ಓಟು ಕನ್ಫರ್ಮ್ ಅನ್ನಂತು ಓಕೆ ಅಂಚ ನಾಗೇಂದ್ರ ಈ ಪಾಡುಜ ಅದ ಯಾನು ಪಾಡುಜಿ ಅದ ಈ ಸತ್ಯ ಎನ್ನ ಮೋನ ನೋಡು ನಾಗೇಂದ್ರ ಈ ಬರ್ಪುಜಾನ ವಿಷಯ ಎಂಚ ಗೊತ್ತನ ಕೆಲವು ವಿಷಯ ಪಬ್ಲಿಕ್ ಗೊತ್ತೋನೆ ರಾಬುಜಿ ನಮ್ಮ ಮುಖ ಕುಲ್ಲುದು ಬಾತೇರ್ಗ ಕುಲ್ಲುದು ನಮ್ಮ ಸುಮಾರು ಸತಿ ಸ್ವಾತಿರು ಬಾತೇರ್ದು ಜನ ಅಂಚನೆ ಮುಖ ಕುಲ್ಲುದು ಬಾತೇರ್ಗ ಅಂದತ್ತ ಅಪ್ಪ ನಿನ್ನೋಟು ಎಂಕೆ ಇರ್ನೋಟು ಒಂಜಿ ಪಾಡ್ಗ ತುಗ ಇರ್ನ ಪ್ರಣಾಳಿಕೆ ಪಂಡದ ಭರವಸೆ ಎಂತ ತಿಕ್ಕೊಡು ಇರ್ನ ಎಂಬೆ ಪಾಡ್ಜೆ ಎಂದು ಕರ್ನಾರ 4 ಆಟು ಐತಿತಿ ಮಂಗಿ ಅದಮೇ ನಾಗೇಂದ್ರ ಇದು ಪಬ್ಲಿಕ್ ಕಡೆ ಮರ್ಯಾದೆ ಪೇರ ಬಲ್ಲಿ ಅಂಚ ಯಾನ ಕರತ್ತ ನಾನ್ ಇರು ಏತೆ ಓಟು ಬುಡೋಟ ಎನ್ನಲ್ಲ ಓಟ್ ಬೋಟ್ ಅಪ್ಪಗ ಈರನ್ನ ಮರ್ಯಾದೆ ಪೇರಲ್ಲಿ ಪಬ್ಲಿಕ್ ಓಕೆ ಇರೈತೆ ಭರವಸೆ ದಾದ ಕೊರ ಪನ್ನಿ ಅಂತ ಲೀಸ್ಟ್ ಮಾಡ್ಬೋಡ ಹಾಕೊಂಡು ಓಕೆ ಸೋತ ಭರವಸೆ ದಾದ ಪನ್ನ ಇರ್ನ ಸುರುತ್ತಯಾನು ಏರು ಫರದು ರೋಡ್ ಸೈಡ್ ಪೂರ್ನಾಗ್ಲಿಕ್ಕೆ ಪೂರ ಬಾರಡು ರೂಮ್ ವ್ಯವಸ್ಥೆ ಅಂತ ರೂಪಾಯಿ ಬಾರಡೆ ರೂಮ್ ದಾಸ ಅಂತ ಬಾರಡೆ ರೂಮ್ ವ್ಯವಸ್ಥೆ ಓಕೆ ಐಕ ಅಪನ ಚಾರ್ಜಸ್ ಪೂರ ಇರ್ನ ಪೂರ ಸರ್ಕಾರ ಎನ್ನ ಸರ್ಕಾರ ಪೂರ ಕೊರ್ಪುಂಡು ಗೊತ್ತಾರತ್ತ ಏತು ಪರ್ದು ಟೈಟ್ ಆದ ಕಕ್ಕೊಂಡಲ್ಲ ಅಲ್ಲೇ ಕಕ್ಕ್ಯಾರೆ ರೋಡ್ ಹೊತ್ತು ಕಕ್ಕೊಂದು ಬಯಾರೇಜ್ ಪಾಡಂದು ಬರ ಫೈರ್ ರೇಜಿಗೆ ಓಕೆ ಓಕೆ ಗೊತ್ತಾನತ್ತ ಓಕೆ ನನಂಜಿ ಕಾಲರ್ ಉಳ್ಳರಿಗೆ ಒತ್ತ ಒಂಜಿ ಭರವಸೆ ಅನ್ನತ್ತ ನನಂಜಿ ಕಾಲರ್ ಉಳ್ಳರಿಗೆ ಆಯ್ತು ಮುಖ ಬಾತೆ ಹಲೋ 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 ನಮಸ್ತೆ ಒಲ್ತ ಕಾಲ್ ಮಾಡ್ತಂದಲ್ಲಾರ ಏರ್ ಕಾಲ್ ಮಾಡ್ತಂದಲ್ಲಾರ ಕೋಟ್ಯಪ್ಪೇರೆ ಕಾಲ್ ಮಾಡ್ತಂದಲ್ಲಾರ ಒಳ್ಪದ ಕಾಲ್ ಮಾಡ್ತಂದಲ್ಲಾರ ಕೋಟ್ಯಪ್ಪೇರೆ ನಾನು ಉಬರ್ ಹಿಡ್ದು ಕೋಟ್ಯಪ್ಪೇರೆ ಕಾಲ್ ಮಾಡ್ತಾರೆ ಓಕೆ ಕೋಟ್ಯಪ್ಪೇರೆ ನಮ್ಮ ಕುಡಿಕೆ ಸವೇರೆ ಸ್ಟುಡಿಯೋ ಉಳ್ಳೇರಿನಿ ಆರು ಓಟು ಗುಂತು ಬೇರೆ ಶೇಖರ್ ನಡ ಪಾತಿರ್ತೀನಿ ಆರು ಓಟು ಗೊಂತು ಬೇರೆಗೆ ಆರಡಂಚೂರು ಪಾತಿರ್ಲೇ ಇರ್ನ ಓಟದಲ್ಲ ಆರೆ ಗುಂಡ ಅಂತ ಇರ್ನದಲ್ಲ ಬರ ಆರಿದಲ್ಲ ಆಟ ಕೇನಿಯರ್ ಉಂಟದಲ್ಲ ಕೇನಲ್ಲೇ ಕೋಟೆ ಬಣ್ಣ ನಮಸ್ಕಾರ ನಮಸ್ಕಾರ ಶೇಖರ್ ಅಣ್ಣ ಏನ್ ಚೊಲ್ಲಾರೆ ಯಾನು ಹುಷಾರಿಲ್ಲ ಈರೇನ್ ಚೊಲ್ಲಾರು ಯಾನು ತೊಜ್ಜ ಟೈಟ್ ಆತಿಲ್ಲ ಈರೇನ್ ತೂ ನನಗೆ ಗೊತ್ತಾಗ್ತದೆ ನಾನೆಂದು ಆಡುತ್ತ ಬರ್ತಡೇ ಭಾರಿ ವಿಶೇಷ ಅದ ಅದೊಂದು ಸ್ಟುಡಿಯೋ ಬರ್ತಡೇ ಭಾರಿ ವಿಶೇಷ ಅದೇ ಬೇರೆ ಕೊಟ್ಟಪ್ಪೇರ ಬುಗ ಎಂಚೊಲ್ಲಾರು ಕೊಟ್ಟಪ್ಪೇರ ಅರಮನೆ ಇರುವಿನಿ ಪಾಡ್ದಾರ ಯಾನೊಂಜಿ 90 ಇರಗ ನಾಟುಂಡ ಈತು ಸರ್ತಿ ಈತು ಒಟ್ಟುಕೊಳ್ಳುದು ಪಾಡ್ದು ಇರ 90 ನಾಟುಂಡೆ ನಾನು ಕೂಡ ಪಾಡ್ರೆ ಫುಲ್ ಬಾಟ್ಲಿ ಕನ್ಸಿದ್ದೆ ಎಂಗೊಂಚೂರು ದೀಲೆ ಇರ ದೀಕ ಇವತ್ತು 3 ಸರ್ತಿ ತಪ್ಪಿದೆ ನಾನು ಪಾಡ್ನ ಮೂಜಿ ಬೂಚಿ ದತ್ತಿರ ಯಾಣ್ದಾನೆ ಕುಲೇನ ಅಕ್ಕಿ ಸದ್ಯಕ್ಕೆ 3 ಸರ್ತಿ ತಪ್ಪಿದೆ ನಾನು ಪಾಡ್ನ ಇಂದು ಯಾನು ಓಟು ಗುಂತುವೆ ಗೊತ್ತುಂಡತ್ತ ಅಂದು ಓಟು ಗುಂತು ಬರ್ಗೆ ಓಟು ಎಂಕೆ ಆಡ್ಯಾರ ಈರೆಗೆ ಪಾಡ್ದ ಅಂದ ಈರೆ ಓಟು ಪಾಡ್ದು ಗೆಲ್ಪ ಬರತ್ತೆ ಓಟು ಪಾಡ್ದು ಗೆಲ್ಪ ಬರತ್ತೆ ಅಂದು ಗೆಲ್ತಿ ಬಿಟ್ಟು ಓಟು ಪಾಡ್ನಾಕ್ಲಿಗೆ ಇದು ಬಲ್ಪಾಡದು ಎನ್ನ ಪ್ರಣಾಳಿಕೆ ಯಾಕಂದ ಹಂಗಂದು ಎನ್ನ ಪ್ರಣಾಳಿಕೆ ಪರದು ಮತ್ತು ರೋಟಿ ಪೂರ್ಣಾಗ್ಲಿಕ್ಕೆ ಪೂರ ರೂಮ್ ವ್ಯವಸ್ಥೆ ಉಂಟು ರೂಮ್ ವ್ಯವಸ್ಥೆ ಅಲ್ಲಲ್ಲ ರೂಮ್ ವ್ಯವಸ್ಥೆ ಅದೇ ಬುಕ್ಕ ಗಂಗಾ ಸರ ಇತ್ತ ದುಂಬು ಮಾತ ಬಾರಿ ಬಂಗಾದ ನಮ್ಮ ಲಾಕ್ ಡೌನ್ ಪಲ್ತುಡು ಬಾರಿ ನರಕ ಬೈತೇರಿ ಗಂಗಾ ಸರಾಗು ಯಾನ ಬೈಕರ್ ನರಕ ಬರ್ತದೆ ಅತ್ತ ಒಂದಪ್ಪ ನಾನು ತರಕಾರಿ ಮಾರ್ಲೇಕ ರೋಡ್ ಸೈಡ್ ಗಂಗಾ ಸರ ಮಾರ್ಲೇಕ ಮನ್ಪೆ ಓಟ್ ಹೆಂಗೆ ಪಾಡು ಅದೇ ಇತ್ತ ರೂಮ್ ವ್ಯವಸ್ಥೆ ಮಲ್ಪಡಿರ್ದು ರೋಡ್ ಪೂರ್ತಿ ಪಾಡ್ದು ಅಂದು ಅಟ್ಲೆ ಕೊಂಚ ಪದ ಮಂದಿ ಆಡಿಗೆ ಪಣಕ್ಕೆ ಕೊಡ್ತಾರೆ ದಾನೇನ್ಪೋರು ಇದು ಪರ್ದು ಪೂರ್ಣಕ್ಲಿಗೆ ಪಜ ಮಂದಿ ಆಡಿಗೆ ಕೊಂಡ್ರ ಬಾಗಿನ ವ್ಯವಸ್ಥೆ ಮಲ್ಪಡಿರೋದು ಅವು ಅದೇಗೆ ಭಜ ಅಂದ್ರೆ ಮಂತುಂಡ ಸೈತನಾಗ್ಲೇಕ ಹಾಕೊಂಡವು ಈ ಕೇರ್ಪುರ ಅಂದ ಕೋಟಪ್ಪ ಈ ಪರದು ಕೋಟಪ್ಪ ನಿಕ್ಕು ಕುಂಡಾಜೆ ಕುಳಿದು ಬಾರಿ ಅಮ್ಮದ ಅಪ್ರತ ಕೋಟಪ್ಪ ಅತ ನಿಕ್ಕು ಈ ಎಂಜಿನ ಸೈತನಾಗ್ಲಿ ಪುರಾಕಲು ನೆನ್ನೆ ಪುರಾಕಲು ಸಮಾಧಾನ ಸಮಾಧಾನ
ಪರ್ದು ಪೂರ್ನಲ್ಪ ಎಂಕಲ್ ಸುಮಾರು ಉಮ್ಮಿಟ್ ಕುಚ್ಚೊಂದಿತ್ತಂడి ఏళ్ళొంచి పర్దు పూర్తిస్తారు రోడ్ సైడ్ చెప్తారు అప్పటి అంత అప్పగా జత్తునైతే పరదే పూర్ణల్ప ఉమిలి చుచ్చినక ఇరకి మర్దావుడత అందండి ఐక్లో వేస్తావుడు ఇరకి ఐక్లో వేస్తావుడా అందండి ఇది ఏ పేప పరదే రోడ్ సైడ్ బూరాడు వల్లే ఆ నీరు నొట్టికి జనగాడు అప్పుడు ఉమిలిదేర్రే అంది అవే ఒట్టుకు ಅಂಚನ ಓಟು ಪಾಡು ಎಂಕೆ ಓಟು ಪಾಡೋಡು ಲೆಕ್ಕ ಬರೆಯೋನು ಓಟು ಲೆಕ್ಕ ಬರೆಯೋನು ಪ್ರಚಾರ ತುಳ ಇಂಚ ಪ್ರಚಾರ ಅನ್ಪೋಡು ಕೋಟೆಪಣ್ಣ ಓಕೆ ಇರ್ನ ಒಂದು ಬೇಡಿಕೆನೆ ದೀದಾರೆ ನಮ್ಮ ಫ್ಯೂಚರ್ MLA ನೊಟ್ಟು ಅದ ಫ್ಯೂಚರ್ MLA ನೊಟ್ಟಿಗೆ ಇರ್ನ ಬೇಡಿಕೆನೆ ದೀದಾರೆ ಓಕೆ ಯಾರು ಮಲ್ಪೆ ನಮ್ಮ ಭರವಸೆಯನ್ನು ಕೊಡ್ತೇವೆ ಇಂಚ ಓಟು ಮಾಡುದು ಅದ ಅಂದು ಓಕೆ ಥ್ಯಾಂಕ್ ಯು ಕಾಲ್ ಮಾಡ್ತೇನೆ ಈಗ ನನಾತ್ ಕಾಲ್ ಮಾಡ್ತೇನೆ ಹಲೋ ಹಲೋ ನಾಗೇಂದ್ರ ಅಂದು ನನಾದ್ ಕಾಲ್ ಮಾಡ್ತಂದಿ ಇಪ್ಪಲೆ ಅಂದು ಈರ್ಲ ಪರೋಡು ಈರ್ಲ ಪರ್ದ ಆರೆ ಕೊಂಚ ಓಟ್ ಪಾಡೋಡು ಅಂಚಾನಾ ತೂಕ ಎಂಚ ಮಾಡ್ಕೊಂಡಿದ್ದು ಓಕೆ ಓಕೆ ಥ್ಯಾಂಕ್ ಯು ಶೇಖರ್ ನಾನು ಎಂಚ ಈ ಸರ್ತಿ ಶೇಖರ್ ನನಗೆ ಹೆಲ್ಪ್ ಆಗುದು ಆತಾ ಅಂದು ಓಕೆ ಟ್ರೈ ಮಾಡ್ಬೇಕ ಥ್ಯಾಂಕ್ ಯು ಕಾಲ್ ಮಾಡ್ತೇನೆ ಈಗ ನನಾದ್ ಇಂಚನೆ ಕಾಲ್ ಮಾಡ್ತಂದಿ ಇಪ್ಪಲೆ ನಮ್ಮ ಕಾರ್ಯಕ್ರಮ ತಗೊಂಡಿಪ್ಪಲೆ मेरा पूरा फैमिली दो टेंके पूर्ण अंदंद नागेंद्र निखिल फन्न ಗೆತ್ತಾಂದ ಈಲ ಬಿಡ್ಕೋರ್ದು ಎಂಕೆ ಓಟ್ ಮಾಡೋಡ್ಗೆ ಯಾನಿರೆ ಓಟ್ ಮಾಡೋದನ್ನ ಇನ್ನ ಪ್ರಣಾಳಿಕೆ ಬರ್ತೀಯ ಅವಡೆಂಕ್ ನಿಕ್ ಅವು ಬಿಡು ನಾಗೇಂದ್ರ ನಿಕ್ ಏತು ಗಂಗಾಸರ ಬೋಡು ಬನ್ನಿ ಯಾನ ನಿಕ್ ಕುಪ್ಪಿ ಕುಪ್ಪಿ ಕೊರ್ಪಾರು ಗೊತ್ತಾನತ್ತ ಈ ಎಂಕೆ ಓಟ್ ಮಾಡೋಡು ಈರೆಗೆ ಓಟ್ ಮಾಡ ಕುಪ್ಪಿ ಕುಪ್ಪಿ ಮಾಲು ಕೊರ್ಪಾರು ಓ ನಿಕ್ ಏತು ಬೋಡು ಲಾಯಡ ಮಾತ್ರ ಬನೋಡ್ಚಿ ಲಾಯಡ ಬಂಡ ನಿಕ್ ಕೇಸು ಪೂರು ಬಂಗಾವು ಅವು ಆರಲ್ಲು ಪುರ ವಾದ ಅನ್ಪುನಾಗ ಬಂಗಾವು ಅರೆಡ ಬನೋಡ್ಚಿ ಒಂದು ವಿಶೇಷ ಬಂಡ ಇರುತ್ತೆ ಪ್ರಣಾಳಿಕೆ ಹೆಂಗ್ ಬರ್ತೀಯ ಅವಳು ಪ್ರಣಾಳಿಕೆ ಓಕೆ ಒಂಜಿ ಪ್ರಣಾಳಿಕೆ ಬಂಡ ಹೆಂಚಿನ ಬಂಡ ಇರುತ್ತೆ ಪರದ್ ರೋಡ್ ಏರ್ಲ ಪಾರಜ್ಜಿ ಅಕ್ಲಿಗೆ ರೂಮ್ ವ್ಯವಸ್ಥೆ ಅಂತ ಕೊರ್ಪೆ ಪೂರ ರೂಮ್ ವ್ಯವಸ್ಥೆ ಅಕ್ಲಿಗಿತ್ತ ಇಲ್ಲಾಗ ಪೋವಡೊಂದೇ ಆಪುಂಡು ಅಪಗದ ಅನ್ಕೋರಿ ಅಗ್ಲಿಗೆ ಫೋನಾಗ ಅಗ್ಲಿ ಪರ್ರ ಪೋಪೆರೆಂದು ಅಲ್ಲ ಫೋನ್ ಉಂಡಲ್ಲ ಫೋನ್ ಉಂಡು ಕಾಲ್ ಉಂಡಿಗೆ ಹಲೋ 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 ನಮಸ್ತೆ ಏರ್ ಪಾತ್ರ ಸಲೀಂ ಯಾನ್ ರಾಮಕುಂಜ ಬಂದ ಸಲೀಂ ರಾಮಕುಂಜರ್ ಕಾಲ್ ಮಾಡ್ತಾರೆ ಓಕೆ ನಮ್ಮ ಸ್ಟುಡಿಯೋ ಬತ್ತು ಕುಡಿ ಶೇಖರಣೆ ಮತ್ತು ಕುಳ್ಳದಿರಿನಿ ಓಟು ಒಂದು ಬೇರೆಗೆ ಸಲಹೆ ಸೂಚನೆ ಇದೆಲ್ಲ ಇತ್ತನ ಕೋರಲಿರಿ ಅಂದು ಎನ್ನ ಒಂಜಿ ಪಕ್ಷ ಉಂಡು ಪಾತಿರ್ಗ ಫೋನ್ ಮಾಡ್ತೀನಿ ಇರ ಪಕ್ಷ ಚಾನ್ಸ್ ಕೊರ್ಪಾರ ಅಂದಾರಿಗೆ ಅಂದ ತುಲೆ ಇರಗು ಪಕ್ಷ ಹಿಡ್ದಲೆ ತೊಂದುಲೇರು ಓ ಬೇತೆ ಪಕ್ಷ ಸಲೀಂ ಕಾಕ ಹೆಂಗನೆ ಉಳ್ಳಾರಿ ಎಂಕ್ಲ ಹುಷಾರ್ಲ ಎಂಕ್ಲ ಪಕ್ಷಗಿರೋ ಕೊಂಚ ಸೀಟ್ ಕೊರ್ಕ ಪ್ಲಾನ್ ಎಂಕೀರ್ಲ ಓ ಪಕ್ಷವು ಪಿತೃ ಪಕ್ಷನ ಆತಪ್ಪ ಪುದರ್ದಿಡತೆ ಪುದರ್ದಿತ್ತು ಹೊಸ ನಾಟಕ ಅವು ಬುಡ್ಚಿ ಅವು ಪಂಡ ಅವು ಬೇತೆ ಎಂಕ್ಲ ನನ್ನಲ್ಲ ಪುದರ್ದಿತ್ತಜ್ಜಿ ಅಂಚ ಇರು ಓಟು ಕುಂತಿರ ದಾಯ್ತ ಮಲ್ಪರಂದು ಕೇಂದ್ರ ಫೋನ್ ಮಾಡ್ತೀನಿ ಯಾನು ಓಟು ಕುಂತಿನ ದಾದ ಮಾತ ಮನ್ಪೆ ಅಂದ್ರೆ ಕೇಂದ್ರ ಫೋನ್ ಅಂತನ್ನ అందుకే ఈరేకి దాత మాత మన్పేలు ఉండగిన పని యాను సీఎం అయితే ఎంకి దాల మల్పొడిచిరు యాను ఓటుకుంటది యాను సీఎం ఆపే ఈ సీఎం ఆపనా బుక ఈ సీఎం ఆరేనుడే ಬುಕ ಇರ್ ಓಟುకుంటದು ವಿನ್ನರ್ ಯಾನು ಸೀಎಂ ಆವಡೆತ್ತ ಈ ಗಂಗಸರ ಪಾಟ್ನಾಗ್ಲಿ ಪೂರ ಎಂಕೆ ಓಟು ಆಡ್ನ ತಟದ್ಲನಿ ಕೊಂಜಿ ಓಟು ಪೂರ ಅಂತ ಎಂಕು ಈ ವಿರೋಧ ಪಕ್ಷರೇ ಕ್ಯಾನ್ಸಲ್ ಈರೆಗೆ ಅನ್ನ ಸೀಟ್ ಕ್ಯಾನ್ಸಲ್ ಎಂಗ ವಿರೋಧ ಪಕ್ಷದಾಗ್ಲಿ ಫೋನ್ ಅಂತ ಆಯ್ತು ಏರು ವಿರೋಧ ಪಕ್ಷದಾಗ್ಲಿ ಎಂಗ ಈ ನನಂಜಿ ಎನ್ನ ಬೂಚಿದ ಎನ್ನ ಚಿನ್ನಂಡು ಗಂಗಸರದಾಗ್ಲಿ ಪೂರ ಐಕ್ಯೊತ್ತುನು ಸಲೀಮಿ ಅನುಬಿಡೆ ನಿನ್ನ ಓಟುಲ್ನೇ ಅನುವೈಪೆ ಎನ್ನ ಮಧ್ಯ ಮುಕ್ತ ಸರ್ಕಾರ ತುಲಿ ತೂಕತ್ತ ನೀ ಎನ್ನಡಿ ಓಲ್ವಾದ ಫೈಟ್ ಅನ್ಪದು ತಾಂಟ್ರೆ ಬಾ ತಾಂಟ್ ಬಾ ತಾಂಟ್ರೆ ನೀ ತಾಂಟ್ ಬಾ ಬಾ ನೀನ್ ಎವಡೆ ತಾಂಟ್ರೆ ನಾನು ನೋಕ್ರೆ ಬಾ ಅದಬ್ಬೆ ನಿನ್ನ ಪಿತೃಪಕ್ಷ ಮತ್ತೊಂದು ಎನ್ನಡನೆ ಓಟಿಗೇನುವ ಮಾರಿ ಸಂತ ಬರ್ಲಿ ಕುಡುಕರ ಸರ್ಕಾರ ಬತ್ತದೆಲ್ಲ ಗಡಿ ಹಾಕಿ ನೀನು ಬುಡುಪುಜಿ ಜೈ ಕುಡಿ ಸರ್ಕಾರ
శేఖర థ్యాంక్ యూ సలీం రామ్ కుంజర్ జై పాడు ఓ నాగేంద్ర ఎన్న ఓటు అయిపోయారు జై పాడు నల్ల నల్ల ఒట్టుకు కాల్ ఇద్దరు నీకు ఓ పెట్టు నాగేంద్ర ఓటు అయిపోయారు ಅಂದ್ ಅಂದ್ ಈ ರೀತಿ ಇಂಚನೆ ಅವತ್ತುಲೆ ಆರ್ಲ ಬಂಡೇರು ಪರ್ಪುನ ಅಂಚನಕ್ಲೆ ಏನ್ ಸಪೋರ್ಟ್ ಮಾಲ್ ಪೂಜೆ ಮಾಡಿದ್ವಿ ಬಟ್ ಈ ರೇಂಜಿನ ಪರ್ಪುನವೇ ಪಕ್ಷ ಕಟ್ಟು ಬಂದು ಬಿದಾಡ್ದಾರೆ ಐಕ್ಯ ಬಿದಾಡ್ದಾರೆ ಎಂಕ್ ಮಂಡೆ ಅಲ್ಲ ಅಂತು ಮಾರೆ ಅಂತೂ ಇರುತ್ತೆ ಪರ್ಪುನ ಬುಡ್ದು ವಿಧೇ ಪರ್ಪುನ ಇಜ್ಜಾರು ಓಟ್ ಐಕ್ಯ ಪಾಡು ಅಂಚನೆ ಒಂತೇರ್ನ ಆರುತ್ತೆ ಹೊಸ ಪಕ್ಷ ಕಟ್ಟದು ಪರ್ಪುನ ಸರ್ಕಾರ ಅನ್ಕೊಂಡ ಪ್ಲಾನ್ ಧಿಕ್ಕಾರ ಪ್ರಣಾಳಿಕೆ ತುಂಬಾ ಪ್ರಣಾಳಿಕೆ ಪೂರ ಓಳು ಡಾಂಬರ್ ಲಕ್ಕದ ಹೋತು ಅಲ್ಲ ಪೂರ ಮಾರ್ಬಲ್ ವಾಡ್ಬೆ ಮಾರ್ಬಲ್ ವಾಡ್ತಾರೆ ತುಕ ಓಟು ತಪ್ಪಾಡು ಪೂರ ಮಾರ್ಬಲ್ ತರೇಕ್ ಮಾರ್ಬಲ್ ವಾಡ್ ಫುಲ್ ಮಾರ್ಬಲ್ ಜಾರಂದಲೆಕ ಅಲ್ಲಲ್ಲಿ ಮಾಯ್ಕು ಸುಡಿ ಅಡ್ಡ ದೀಪೆ ಓಕೆ ನಾನು ಕಾಲರ್ ಉಳ್ಳರಿಗೆ ಹಲೋ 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 ನಮಸ್ತೆ ಹಲೋ ನಮಸ್ತೆ ಏನು ಮಾತಾಡ್ತಿದ್ದಾರೆ ಏನು ರಂಜಿತ್ ಅಂತ ಅಡ್ಕಾರದ್ದು ರಂಜಿತ್ ಅಡ್ಕಾರದ್ದು ಕಾಲ್ ಮಾಡ್ತಿದ್ದಾರೆ ನಮ್ಮ ಕುಡಿಶೇಖರ್ ರೋಡ್ ಉಂತದೇರಿಗೆ ಹಾ ಅಂಚ ಏನದಲ್ಲ ಅರ್ಧ ಭರವಸೆ ಅಂಚಿನ ಕೇನೋದಲ್ಲ ಅಂಚಿನೋದಲ್ಲ ಉಂಡ ಹಲೋ ಹಲೋ ಒಂದು ಕುಡಿಶೇಖರ್ ಹಿಡಿದಲ್ಲ ಪಾತೇರ ಉಂಡ ಇರದಲ್ಲ ಕೇನಿಯರ್ ಉಂಡ ಅರ್ಡ ಸಮಸ್ಯೆ ಹಾ ಅವ್ರು ಮೂಳೆ ಸರ್ತ ಉಂತಿರ ಆವಂದಿಜ್ಜಾರಿಗೆ ಬಟ್ ಅವ್ರು ಓಟು ಉಂತು ಬೇರೆಗೆ ಒಂದು ನಮ್ಮ ಕುಡಿಶೇಖರ್ ಏರಿನ ಪುತರಿಂಚ ಬಂಡಾರೆ ನಿನ್ನ ರಂಜಿತ್ ಅಡ್ಕಾರದ್ದು ರಂಜಿತ್ ಅಡ್ಕಾರದ್ದು ಕಾಲ್ ಮಾಡ್ತೇನೆ ರಂಜಿತ್ ಅಣ್ಣನಿಗೆ ಜೈ ಹಾಕಿ ರಂಜಿತ್ ಅಣ್ಣ ನಿನ್ನ ಶೇಖರಣ್ಣ ನಮಸ್ಕಾರ ಓಟ್ ಗುಂತುದರಿಗೆ ಓಟು ಗುಂತು ನಾನು ಓಟು ಎಂಕೆ ಮಾಡೋರು ವಾ ಪಾಡ್ಕ ಇಲ್ಲ ಚಿನ್ನ ಉಂಡಿ ಗೊತ್ತು ಚಿನ್ನ ಗಂಗಸರ ಬೂಚುಳ್ಳತ್ತ ಎಮ್ಮೆಲ್ದ ಕುಪ್ಪಿದ ಮಿತ್ತದ ಬೂಚೆನ್ನ ಓಟು ವಾಡು ಅಂದ ಹಾ ಎಂಕಲ್ ಒಟ್ಟಿಗೆ ಇತ್ತೆ ಬೇಲಂ ಪಡಿತ ವಸಂತ ಮಾಡ್ಕೊಂಡ್ರು ಹಾ ಆರ್ಲ ಪಾತ್ರೆ ಉಂಟು ಪಾತ್ರೆಗಳು ಫೋನ್ಗಳು ಆರೆಡೆಲ್ಲ ಬಂದು ಓಟು ಎಂಕೆ ಪಾಡ್ರೆ ಶೇಖರಣ್ಣ ನಮಸ್ಕಾರ ಓ ನಮಸ್ಕಾರ ಎಂಚಲ್ಲರಣ್ಣ ನಿಕೋದಿ ಬೋಲ್ದಾಗಿ ನಾವು ಮಾರೆ ಎಂಚೂರ ಮಾರೆ ಅಯ್ಯೋ ವಸಂತ ತೂನಗನೆ ಬಾರಿ ಬೇಜಾರಾಗ್ತದೆ ನಿಮಗೆ ಬೇಜಾರು ಸಹಿತದ ನಾನೇ ಪರ್ತನಾಥ ಅರ್ಥನೇ ಹಾ ಪಣ್ಣ ಓಟ್ ಹೆಂಗು ಆಡೋಡು ಓಟಿರೇ ಬಾಡಡ ಏನು ಓಟು ಉಂಟದ ಗೊತ್ತುಂಡೆತ್ತ ಎಮ್ಮೆಲ್ದ ಬೂಚಿಯನ್ನ ಚಿನ್ನ ಗೆಲ್ತಿನದಾಯ್ತ ಕೊಡ್ಪಾರು ಗೆಲ್ತನೇ ಇರೋದಾಯ್ತಬಹುದು ಗಂಜಿ 4 ಬಟ್ಲಿ ಬೀಜದ ಹೊಡಿತಿ ನಾಲ್ಕಿ ಬೀಜದ ಹಾ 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 ಬೀಜದ ಹುಡುಗಿ ಬೀಜದ ಹಾ ಹಾ ಕೊರ್ಕೋ నీకు ఓటు ఈ పాడు తిప్పిదే ఇవన్నాక నీకు బీజదనే కొరకో బీజదనే కొరక 8 లీటర్ ఓడు నీకు 4 ಕುಪ್ಪಿ ಅದು 4 ಕುಪ್ಪಿ 8 లీటర్ ఓడు ఒక ಇಂಟ್ರಿ ಬಂದ ಎಂತ ಊರಿಗೆ ಬರ್ರೆ ಸಂಸ್ಕೃತಿ ಶೇಖರಣ್ಣ ಈಗ ಕೂಡ ಬಂದಾಗ ಸಂಕೋಬಹುದು ತಾನೇ ಇದಕ್ಕೆ ಬಂದಾಗ ಎಂತ ಊರಿಗೆ ಸಂಸ್ಕೃತಿ ಅಂತ ಸಂಕೋಬಹುದು ಇನ್ನೊಂದು ಕಟ್ಟದು ಫುಲ್ ಸಂಖ್ಯೆಯ ಕಟ್ಟಾರೆ ಫುಲ್ ಸಂಖ್ಯೆ ಸೆಂಟ್ರಿಂಗ್ ಉಂಡು ಫುಲ್ ಕಟ್ಟಾವೆ ನಿನ್ನೆ ಇటు చెప్పుడువే మండే ఛాన్స్ ఈలో ఒట్టిగా చెప్పారు నిన్నటి ఏం చెప్తున్నా రడ్డు పున్న సైతులే కాపుజా ఉంజి పున్న సైతులే అవుజా రడ్డు ఇచ్చినట్టే శేఖరన్న వాళ్ళంటే రెడ్ బలి కొట్టిన మరి ఇదే సైఫ వసంత ರಡ್ಡು ಮುಚ್ಚಾಲು ಮಂಗೆ ಇಂಬೆ ವಸಂತ ಎಂದು ಇಂಬೆ ರಣಕುಡಿ ಇಂಬೆ ಮುರಣಿ ಎನ್ನೊಟ್ಟಿಕೊಳ್ಳುದು ಏಳೆನ್ಮ ಕುಪ್ಪಿದಂಗದಿ ಮಂಗಿ ಪಾಟಲಾಗ್ಲಿ ಎಂಕೋಟು ಎಂಕೆ ಮಾಡ್ರಿ ಇಡೀ ದೇಶ ಪಜ್ಜಡದ ಪತ್ತನ ವಸಂತ ನಡಿ ಮುಟ್ಟ ಪೂರ ಎಂಕೆ ಓಟ್ ಎಂಕೆ ವರ್ಮ ಬಾಟ್ಲಿ ಬರ್ತಾರ ಏನು ಒರಂಬರೆ ಬಾಟ್ಲಿ ಮರೆ ಒರಂಬರೆ ಬಾಟ್ಲಿ ಬರ್ತೀವಿ ಆರೋಗ್ಯ ಆಳುವಂತಾರೆ ಶೇಖರನ್ನ ಮದುವೆಯಾದ ಬುಡದಿ ಸೈತನತ್ತ ಮಾರೆ ಮುರಳಿ ಕಿರಣತ್ತೇನಿ ఈ సన్ని మీద సాగుకు పట్టదు అన్నమున లాడు తింటా మరి ఎన్నప్పుడు ఎదురనికి నిలిపించా మరి మంట
ಓಕೆ ಶೇಖರಣ್ಣ ಆ ನಮ್ನೆ ಫಿಟ್ ಮಾಡ್ತಿದ್ದೆ ಓಕೆ ವಸಂತನ್ನ ಜಾಸ್ತಿ ಪಾತ್ರ ನಮ್ಮ ಅಂಬೇರು ಶೇಖರಣ್ಣೆ ಕೋಪ ಬಿಪಿ ಮುಳ್ತು ಲಕ್ ಬೇರಾರು ಚಾರಡೆ ಲಕ್ಕಿರ ಬಿದ್ದಾಡು ಬೇರಾರು ಅಂತ ನಡೆದಾರ ನನ್ನರ ಕಾಲ್ ಮಾಡ್ತಂದಿಪ್ಲೆ ಇಂಚನೆ ಕಾಲ್ ಮಾಡ್ತಂದಿಪ್ಲೆ ಏಪಲ ಪಾತ್ರೊಂದಿಪ್ಪಗ ನೆಕ್ಸ್ಟ್ ನಮ್ಮ ಪ್ರಣಾಳಿಕೆಗೆ ಬರಕ ಪ್ರಣಾಳಿಕೆ ಓಕೆ ಈ ರೆಕಾರ್ಡ್ ಒಂಜಿ ಪಾತ್ರ ಬಂಡ ರೆಂಚ ಬಂಡ ಒಂದು ಪರದು ಇಲ್ಲಾಗ ಓಪನ್ ಹಾಕ್ಲಿಕ್ಕೆ ವ್ಯವಸ್ಥೆ ಮಾಡ್ಕೋಬಂಡ ಆ ವ್ಯವಸ್ಥೆ ದಾದ ಒಂದು ಬುಕ್ ಪಾತ್ರ ಕಂಜಿ ನನಂಜಿ ಕಾಲರ್ ಎರಡೆಲ್ಲ ಪಾತ್ರ ಹಲೋ ನಮಸ್ತೆ ಹಲೋ ಹಲೋ ನಮಸ್ತೆ ಇರೋ ಪದರಿಂಚವಲ್ನೆ ನಿವೇದಿತಾ ನಿವೇದಿತಾ ಒಲ್ತು ಕಾಲ್ ಮಾಡ್ತಂದಿಲ್ಲಾರ ನಿವೇದಿತಾ ಒಲ್ಪದ ಕಾಲ್ ಮಾಡ್ತಂದಿಲ್ಲಾರ ಸುಳ್ಳ್ಯಾರ್ದೆ ಸುಳ್ಳಿ ಅಂದೆ ಓಕೆ ನಮ್ಮ ಶೇಖರಣ್ಣೆ ಇನಿ ಸ್ಟುಡಿಯೋ ಬತ್ತುಕೊಳ್ಳಿದ್ರೆ ಓಟುಗಂತು ಬೇರೆಗೆ ಕುಡಿಸೇಕರನೇತ ಅಂದಾರು ಓಟುಗಂತು ಬೇರೆಗೆ ಚಾರಡ ಅದಲ್ಲ ಏನ ಸಮಸ್ಯೆ ಇತ್ತಿನ ಪಾತೇನೋ ನೋಡಿ ನಿವೇದಿತ ಆಂಟಿ ನಮಸ್ಕಾರ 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 ಎಂಚುಲ್ಲಾರ ಆಂಟಿ ಅಯ್ಯೋ ದೇವರ ಇರ್ರಿ ಫೋನ್ ಅಂತಾರೆ ಇರ್ನ ಓಟು ಎಂಕೆ ಯಾನು ಪಿಡ್ಕೋದು ಮಂಡಚ್ಚೊಂಜಿ ಮನ್ಪೊಡ್ಚಿ ஓட்டு பாடுக்கிறீங்க அந்த இந்த பரியாண்ட ஓட்டு ஏற்பாடு வருகிறீங்க ಅದು ಓಟು ಎನ್ನ ಚಿನ್ನೆ ನಾವು ಎತ್ತ ಪಿಡ್ಕದಾಗ್ಲೇನು ದಾಯ ಬಂದ ಇರೆ ಗೊತ್ತುಂಡತ್ತ ಇಂಚ ಓಟು ಗುಂತುಂಡ ಸುಮಾರು ಬೇತೆ ಬೇತೆ ರೀತಿದು ಪ್ರಚಾರ ಕೊರೋಡು ಗಂಗಸರ ಬಂದ ಗಂಗಸರ ಏರು ಪರಂದನ ಇತ ಈರ್ನ ಗಂಡನಿಲ ಪರದು ಬರ್ಪಿರತ್ತ ಆರ್ನ ಓಟ್ಲ ಎಂಕೆ ಬೂರ್ಜ ಈರಪಗ ಈರ್ನ ಕಂಡನಿಲ ಎಂಕ್ ಓಟ್ ವಾಡ್ನಾಗ ಬುಡಿದೀರಾಯಿನಾರ ಈರ್ಲ ಎಂಕೆ ಓಟ್ ವಾಡ್ಜಾರ ನಿಗಿಲ ಕಂಡನಿ ಬಿಡೇಜಿ ಓಟ್ ಎಂಕ್ ವಾಡ್ನಾಗ ನಿಗಿಲ ಜೋಕುಲ್ ಎಂಕೆ ಓಟ್ ವಾಡ್ಜಾರ இந்த இருக்கு 4 ஓட்டு பார்த்த 4 ஓட்டு ನೆಂಚೇನ ಹಾ ಹಾ ಅಂದ ದಾಟ ಓಟನ ಹೆಂಗ್ಲೆ ಮುಳುಟ ಅವರ್ತ ಫಸ್ಟ್ ಸಮಸ್ಯೆ ಮುಗಿಯೋದು ದಾನ ಅವರು ಟವರ್ಗೆ ಹೆಂಗ್ಲೆ ಮುಳುಟ ನೆಟ್ವರ್ಕ್ ಟವರ್ಜಿಗೆ ಅಲ್ಪ ಹಾ ಹಾ ಟವರೇಜ್ ಟವರ್ಜಿ ಹಾ ಅಲ್ಲಿ ಟವರೇಜ್ ಅಲ್ಲ ನಿಗ್ಲಕ್ಕೆ ಪವರ್ ಉಂಡಾ ಒಂದು ಟವರ್ ಉಂಡು ಪವರ್ ಉಂಡ ಅಂದು ಅದೇ ಪಾಂಡೋಡತ್ತ ಅಂದ್ರೆ ಪಾಂಡ ಪವರ್ ಬರ್ಕೊಂಡು ಸರಿ ಸರಿ ನಿಗಗೆ ಏನಲ್ಪ ನಿಗಲ ಊರುಡು ಅಡ್ಕಾರಡಿ ಯಾನು ಟವರ್ ಮನ್ಪವೆ ಟವರ್ ಮನ್ಪವೆ ನಿಗ್ಲ ಎಂಕು ಏರು ಮಗ ಓಟು ಪಡರು ನಿಗ್ಲೆದ್ರು ಟವರ್ದ ಮಿತ್ರದಲ್ಲಿ ಹಾಕ್ಯಾನ್ ಒಯ್ಯಲ್ಲ ಪುಡೆ ನಿಗ್ಲು ಪೂರ ಉಂಟಂದೆ ನಾನು ಕ್ಯಾಚ್ ಮನ್ಪುಡಲ್ಪ ಅಂಚಲಾಗಿ ಹೇಳ್ತೀನಿ ಎಂಕು ಓಟು ನಿಗ್ಲ ಎಂಕೆ ಬೋಟು ಥ್ಯಾಂಕ್ ಯು ನೇದಕ್ಕ ಅರೆ ಟವರ್ ಮನ್ಪೆ ಬಂದಿರತ್ತ ತುಕಾರ ಟವರ್ ಮಲ್ಪೇರ ತೂಕ ಓಕೆ ಅವಂದೇ ಅಲ್ಲಿ ಟವರ್ ಮನ್ಪೆ ಟವರ್ ಮಂತು ಕೊರ್ಪೆ ಬಂತೀರಿ ಇರ್ನ ಊರುಡು ಥ್ಯಾಂಕ್ ಯು ಕಾಲ್ ಮಾಡ್ತಾರೆ ನಿವೇದಿತಕ್ಕ ಇಂಚೆ ನನ್ನದು ಕಾಲ್ ಮಾಡ್ತಂದು ಇಪ್ಪಲೆ ನನ್ನದು ಕೂಡ ಪಾತ್ರ ಒಂದು ಇಪ್ಪಲೆ ಅಂಚನೆ ಅರೆ ಟವರ್ ಕೇಂಡೇರಿ ನನ್ನ ಟವರ್ ಬಿಯರ್ ದ ಟವರ್ ಹತ್ತು ಬಿಯರ್ ದ ಟವರ್ ಹತ್ತು ಆರ್ ಕೇಣ್ಣೆ ಒಂದು ನೆಟ್ವರ್ಕ್ ದ ಟವರ್ ಕೇಣ್ಣೆ ಏನು ಬಿಯರ್ ದ ಟವರ್ ಬಣ್ಣ ಇರು ಬಿಯರ್ ದ ಟವರ್ ಬಣ್ಣ ಫುಲ್ಲು ಪೋಂಡಾಡಿ ಓಟ್ 4 ಓಟು ಪೋಂಡಂಚಿ ಅವ್ರಿಗೆ ಗೊತ್ತಾಯ್ತು ಜಾರ್ ಫೋನ್ ಕಟ್ ಮಾಡ್ತಿರತ್ತ ಅಂತೂ ಎಂಕು ಓಟು 4 ಬರು ಬರ್ಪುಂಡು ಅಂತೂ ಅಲ್ಪ ನನ್ನ ಬಿಯರ್ ದ ಟವರ್ ಕೊಂಡದು ಕೊರೊಡ್ಚಿ ಇರು ಮನ್ಪುವರಂದನ ಟವರೇ ಮಲ್ಪಲೆ ಓಕೆ ಒಂಜಿ ಅಲ್ಪ ಬೇಡಿಕೆ ಬತ್ತಂದು ಅವು ಇರು ಸೇರ್ಸವನ ಡಾಪುನು ಹೈನೇನ್ ಪ್ರಣಾಳಿಕೆ ಪಾಡು ಪಾಡು ಆಕ್ಲೆಗ್ ಟವರ್ ಬೋರ್ಡ್ಗೆ ಅಲ್ಪ ನೆಟ್ವರ್ಕ್ ಸಮಸ್ಯೆ ಇತ್ತನಲ್ಪ ಟವರ್ ಮಲ್ತು ಕೊರೊ ಡಾಪುನು ಪಾಡು ಓಕೆ ಅಂಚನೆ ಎಕಡೆ ನಮ್ಮ ಪಾತ್ರ ಒಂದು ಇತ್ತ ಇರಂಜನ ಇಲ್ಲಾಗ ಪೋಡುಂದೇ ಇತ್ತನ ಆಕ್ಲೆಗ್ ವ್ಯವಸ್ಥೆ ಮಂತು ಕೊರ್ಪೆ ಎಂಚ ವ್ಯವಸ್ಥೆ ಮಂತು ಕೊರ್ಪೆ ಮಾಡೋದು ಯಾನು ಪೂರ ಏರು ಪರ್ಪೇರು ಅಗಲ ಪೂರ ಎಂಕು ಫೋನ್ ಅಂತ ಬಂದಾನು ಓಕೆ ಓಕೆ ಆಕ್ಲೆಗ್ ಒಂಜೊಂಜಿ ಫೋನ್ ಆಗ ಯಾನು ಅಗಲ ಬೇರೆ ಒಂಜಿ ಆಂಬುಲೆನ್ಸ್ ಕಡಪುಡು ಕಡಬಿಡ್ಬಾರು ಐಟೆ ಜೊತ್ತೊಂದು ಪಿಲೆ ಇಲ್ಲ ಅವು ಆಂಬುಲೆನ್ಸ್ ಬಗ್ಗೆ ಬುಕ್ಕ ಪಾತ್ರ ಎಂಚ ಇಪ್ಪುನು ಅನ್ನದು ಐಕುದು ಮುಂಚೆ ಕಾಲರ್ ಉಳ್ಳರಿಗೆ ಪಾತ್ರ ಹಲೋ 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 ಕಾಲ್ ಮಲ್ತೊಂದಿನ ನಕ್ಲ ಒಂಜಿ ವಿನಂತಿ ನಿಕ್ಲು ಪಾತ್ರ ಒಂದು ಕಾಲ್ ಮಲ್ತೊಂದುಲ್ಲಾರಂದ ನಿಕ್ಲ ತೂಂದುಲ್ಲ ಇನ್ನಂಚಿನ ಮೊಬೈಲ್ ಆವಡು ಟಿವಿ ಆವಡು ಐನದು ದೂರದಿದ್ದು ಎಂಕ್ಲೆ ಕಾಲ್ ಮಲ್ಪಲೆ ಇಚ್ಚಿಂದ ನಿಕ್ಲು ಅಲ್ಪ ತೂಂದುಲ್ಲ ಏನಂಚಿನ ವಿಡಿಯೋ ಎಂಕ್ಲೆ ಮುಲ್ಪ ಕೂಡ ಆಯ್ತು ಆಡಿಯೋಕೆ ಸ್ಟಾರ್ಟ್ ಹಾಕೊಂಡು ಅವು ಆ ನಿಕ್ಲು ಅಲ್ಪಕೇನೊಂದುಲ್ಲ ಏನ್ ಆಡಿಯೋಗಳು ಮುಲ್ಪ ಇಡೆ ಮುಲ್ಪಕೇನು ಆಡಿಯೋಗಳು ಮಸ್ತ್ ಡಿಫ್ರೆನ್ಸ್ ಇಪ್ಪು ಅಂಚ ನಿಕ್ಲೆಗ್ಲ ಎಂಕ್ಲೆಗ ಕಮ್ಯುನಿಕೇಶನ್ ಪ್ರಾಬ್ಲಮ್ ಆಪನ ಚಾನ್ಸಸ್ ಉಂಡು ಪನ್ನೊಂದು ಹಲೋ ಹಲೋ ಓಕೆ ಕಾಲ್ ಕಟ್ ಆನಂತ ಜೋಡು ಇರೋ ಆಂಬ್ಯುಲೆನ್ಸ್ ಇರ್ತಾರೆ ಕಡೆ ಏನು ಮಾತಿರೆಗ್ಲ ಆಂಬುಲೆನ್ಸ್ ಅನ್ಕೋರು ಐಟೆ ಜೊತ್ತೊಂದು ಬಂದಾನು ಐಡೆ ಜೊತೆ ಇಲ್ಲ ಪಾರೆ ಅವು ಎಂಕ್ ಫೋನ್ ಅಂತ ಜಿಲ್ಲ 146 ಫೋನ್ ಅಂತ ನಾನು
146 146 ಐ ಕಾಲ್ ಮಾಡ್ತೇನೆ ನನ್ನ ಇರು ರಪ್ಪ ಗಾಡಿ ಬರ್ಪ ಗಾಡಿ ವಾರ್ಪುಂಡು ಪರ್ನಾಗ ಪೂರ ಓಕೆ ಅಂಚು ಅಂತೂ ಇರು ಇಲ್ಲಗೆತ್ತವನಾಗ್ಲಿ ನೆಂಚಾಲ ಇಲ್ಲಗೆತ್ತ ಎಂಜನ್ಲೆತ್ತವೆ ಒಂದು ವೀಕ್ಷಕರೇ ಕುಡಿ ಕೇಶವನ್ನೇ ಕುಡಿ ಶೇಖರನ್ನೇ ಕಾಲ್ಡು ಒಂದು ನಮ್ಮ ಪಾತಿರೊಂದುಲ್ಲೇರು ಅರ್ನ ನಿಕ್ಲದಲ್ಲ ಸಮಸ್ಯೆ ಇತ್ತು ನಂಗಿಲ್ಲ ಪಾತಿರೊಂದು ಒಂದು ಕಾಲರ್ ಉಳ್ಳೇರಿಗೆ ಅರ್ಡ ಪಾತಿರ ಹಲೋ ನಮಸ್ತೆ ಹಲೋ ಹಲೋ ನಮಸ್ತೆ ಹಲೋ ಅಣ್ಣ ನಮಸ್ಕಾರ ಏರ್ ಕಾಲ್ ಮಾಡ್ತಂದಲ್ಲಾರು ನಾನು ಕಂಕನಾಡಿದ್ದು ಮಾತಾಡೋಣ ಕಂಕನಾಡಿ ಹಿಡ್ದು ಇರ್ನ ಪುದರಿಂಚ ಅನ್ನ ನಾ ಸಿರಿಧರ ಬಂದದು ಶ್ರೀಧರ ಬಂದದು ಕಂಕನಾಡಿ ಕಾಲ್ ಮಾಡ್ತೀರ ಶ್ರೀಧರಣ್ಣ ನಮ್ಮ ಕುಡಿ ಶೇಖರನೇ ಒಟ್ಟು ಒಂದು ಬೇರಿಗೆ ಅಂದಿಗೆ ಅಂಚ ಒಂಜಿ ಇಂದು ಬತ್ತುಂಡು ಇಂಕ್ ಮೆಸೇಜ್ ಬತ್ತುಂಡು ಹಾ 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 ಅಂಚ ಯಾನೊಂಜಿ ಏನೊಂದು ಅದೇ ಅವರ ಕೊರ್ಲೆಗೆ ಆತ ಹಾ ಒಂದು ಪಾತ್ರೊಂದುಲ್ಲೇರು ನಮಸ್ಕಾರ ಎಂಜಲ್ಲರನ್ನ ಏನು ಕಂಕನಾಡಿ ಬರ್ತಾರೆ ಎಂಕೊಂಜಿ ಹೆಲ್ಪ್ ಹೊಡಿತ್ತು ನದ ದಾನನ್ನು ನಮ್ಮಳು ಪರಿಯರ ಬುಡಿಯರ ನಾನು ಮುಳುಗ್ಬಾರ್ದೇರ ಆಸ್ಪತ್ರೆಯಲ್ಲಿ ಅಂಚ ಇರ್ನದಾರದಲ್ಲ ಹೆಲ್ಪ್ ಆಪುನ ಅಂದ್ಗೇನೆ ಈರಗ ಪರ್ಪನೆ ಬಿಡುಪಾಯರಗ ಅಂದ್ ಸರ್ ಏತು ಜನಕ್ಕೆ ಏನು ಪರ್ಪನೆ ಬಿಡುಪಾದೆ ಏತು ಜನ ಇದ್ದ ಆತೀರಿ ಎಂಕ್ಲಿನ ಒಂಜಿ ಸಂಘಟನೆ ಉಂಡು ಮೂಡು ಎಂಚಂದೆ ಕುಡುಕರ ಸಂಘದ ಹಿರಿಯ ವ್ಯಕ್ತಿಗಳು ಈರು ಕುಟುಂಬ ಸಂಘದ ಅಧ್ಯಕ್ಷನಾ ಎಂಕ್ಲಿನ ನಮ್ಮಳು ಅಭಿಮಾನಿಗಳು ಉಳ್ಳೇರು ಸರ್ ಈರ್ನ ಅಂದ ಏರು ಎಷ್ಟು ಜನ ಎಲ್ಲರೂ ಮೂಳು ಅಭಿಮಾನಿಗಳು ಪೂರ ಬೊಬ್ಬೆ ಆಡೊಂದು ಉಳ್ಳೇರು ಅಣ್ಣನಿಗೆ ಶೇಖರ್ ಅಣ್ಣನಿಗೆ ಇರ್ನ ಸಂಘಟನೆ ಉಂಟು ತುಲೆ ಅಲ್ಪ ಅಲ್ಪದೊಂದು ನಲ್ಪ ಒಟ್ಟು ಹೆಂಗ್ ಬರ್ತೀನಿ ಹಾ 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 ನಿಗ್ಲೆಗೆ ದಾಯ್ತ ಬೋರ್ಡ್ ಬಂದ ನಿಗ್ಲೆಗನ್ನ ಬುರ್ಪಾಂಡ ಎಡ್ಡೆ ಇತ್ತು ಓ ಮುಳ್ಪಾಡ್ದ ಎಂಕ್ಲೇನು ಬುರ್ಪಾಂಡ ಎಡ್ಡೆ ಇತ್ತು ನಂದು ನಿಗ್ಲೆನ ಅಲ್ಪರ್ದೆ ಬಿಡುಪಾರ ಏನು ಮಂತ್ರಾದಿ ಅಂಬ ಆ ನಿಗ್ಲೆ ಪರ್ನತ್ತಂಬ ಪರ್ಪಣೇನು ಬಿಡುಪಾರಗೆ ಏನು ಮುಳ್ಪಾರ್ದಾಪುಜೆ ನಿಗ್ಲೆ ಅದಕ್ಕೆ ಬರ್ಪೆ ಒಂಜಿ ದಿನ ಫುಲ್ ನಿಗ್ಲೇನೆ ಪೂರ ಒಟ್ಟು ಸೇರ್ಲೆ ನಿಗ್ಲೇನೆ ಏನು ಬಿಡುಪಾರೆ ಒಟ್ಟುಗೆ ಇಲ್ಲ ಆರು ಪರ್ಪುಣ ಅಲ್ಪ ಸೇರ್ಪದೇರಿಗೆ ಪರ್ಪುಣ ಬುಡ್ಪಾಯರೆ ಅಲ್ಪರ್ದಾರೇನು ಬುಡ್ಪ ಹುಡುಗಿರು ಓ ಅಲ್ಪರ್ದೆ ಏನು ಬಿಡುಪಾವಡು ಅಲ್ಪರ್ದಿರು ಬುಡ್ಪ ಹುಡುಗಿಯಾರೆ ಕರಣ್ಣನಿಗೆ ಜೈ ಮಳೆ ಜೈಯ ಒಟ್ಟಿಯ ನಿಗ್ ಪರ್ಪುಣ ಬಿಡುಪಾರಟ ಓ ಡಬ್ಬೆ ಡಬ್ಬಿ ಓಡೆ ಪೋಯ್ಯ ಓ ಚೆಕ್ ಮುಗಿಲಿನ ಏರಿಯಾ ಕಳಪುಡ್ದುನ ಓ ಡಬ್ಬೆಲೆ ಏನ್ ಪಲ್ಪುಣಿಗೆ ಎಲ್ಲಿ ಮರ ಓ ಮಾರಿ ಸಂತೆಲೆ ಇಂದ ಆಗ್ಲು ಓಡೆ ಏರಿಯಾ ಅಗ್ಲಿ ಈರ್ನ ಪಾತ್ರ ಅಗ್ಲಿ ಬಳಿತಿರೋದು ಜೋಡು ಆಗ್ಲೇ ಪಿಡ್ಕಿ ಉಡುಪಾನ ಮಾರ್ಲು ಪೂರ ಟೈಟ್ ಆತೇನೋ ಒಂದಲ್ಪ ಅಕ್ಲಿ ಪರ್ಪುಣ ಬುಡ್ಪುಣ ಅಲ್ಪ ಸೇರ್ಸದೇ ಅಕ್ಲೇನ್ ಅಂತೂ ಈರ ಅಕ್ಲೇನ್ ಬುಡ್ಪಾಯರ ಬೋಡು ಅಕ್ಲಿ ಕಾಲ್ ಮಾಡ್ತಾನೆ ಈರ್ನ ಪಾತ್ರ ಅಕ್ಲಿ ಬಳಿತೀರಿ ಬೈತೀರಿ ಆಗ್ಲಿ ಏರ್ಲ ಪುಡುಪು ಜೇರಿ ಪಿಡಿ ಥ್ಯಾಂಕ್ ಯು ಕಾಲ್ ಮಾಡ್ತಾನೆ ನನ್ನದು ಕಾಲ್ ಮಾಡ್ತಂದು ಇಪ್ಪಳೆ ನನ್ನದು ಕುಶಲ ಪಾತ್ರ ಒಂದು ಇಪ್ಪಗ ಅಂಚನೆ ಕುಶಲದ ಟೈಮ್ ಕಾರ್ಯಕ್ರಮ ಎಲ್ಲಿ ಬ್ರೇಕ್ ತೆತ್ತಂಗ ಬ್ರೇಕ್ ಹೆಂಗ್ ಒಂಚೂರು ಬ್ರೇಕ್ ತೆತ್ತಂಗ ತುಕ ಹೆಜ್ಜಾಪಣ ಮಾಡದು പോന്നുണ്ട് വ്യൂസിന്
Mangala Defense Academy, Armed Force Pre-Recruitment Coaching Center. First Army Coaching Center in Mangaluru. We provide physical training, medical test facilities, written test facilities and hostel facilities. New admission open. We help you live your defense dream. Contact Mangala Defense Academy opposite Fisheries College, Pumpwell, Mangaluru. Email mangaladefenseacademy1@gmail.com. ಸುಮಾರು 70 ವರ್ಷಗಳಿಂದ ನಿಮಗೆಲ್ಲ ಸಂಭ್ರಮದಲ್ಲಿ ನಾವು ಜೊತೆಯಾಗಿದ್ದೇವೆ. ಕಾಲ ಬದಲಾಗಬಹುದು, ಆದ್ರೆ ನೀವು ನಮ್ಮ ಮೇಲಿಟ್ಟಿರೋ ನಂಬಿಕೆ ಅಲ್ಲ. ಪರಂಪರೆಯಿಂದ ಪರಂಪರೆವರೆಗೂ ಎಲ್ಲಾ ಸಮಾರಂಭಗಳಿಗೆ ನೂತನ್ ಕ್ಲಾತ್ ಸೆಂಟರ್ ಮಡಂತ್ಯಾರ್. ವೀಕ್ಷಕರೇ, ಕುಸಲ ಟೈಮ್ ಕಾರ್ಯಕ್ರಮಕ್ಕೂ ಕುಡರ ಸ್ವಾಗತ. ಕುಸಲ ಟೈಮ್ ಕಾರ್ಯಕ್ರಮ ಒಂಜಿ ಕುಸಲಗಾತೀತನ ಕಾರ್ಯಕ್ರಮ. ಸಾಧ್ಯ ಆನಂದನ ನಮ್ಮ ತೆಲಿಪಗ ಎಂಜಾಯ್ ಮಲ್ಪಗ ನಿ ಕಾಲ್ ಮಲ್ಪಲೆ ಎಂಕ್ಲ ಪಾತ್ರ ಒಂದಿಪ್ಪಲೆ ನಿಕ್ಲ ಎಂಜಾಯ್ ಮಲ್ಪಲೆ ಎಂಕ್ಲ ಎಂಜಾಯ್ ಮಲ್ಪ ನಮ್ಮ ಕುಡಿಶೇಖರಣ್ಣ ಪಾತ್ರ ಒಂದಿತ್ತ ಆಡ ಪಾತ್ರನ ವಿಷಯನ ಕಂಟಿನ್ಯೂ ಮಲ್ತೊಂದಿಪ್ಪಗ ಶೇಖರಣ್ಣ ಉಂತಲೆ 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 ಸಮಾಧಾನ ಇರು ಪಾಡ್ದಾರದು ಜಾಸ್ತಿ ಇದು ಅನ್ಬೋದು ಪಾಡ್ದ ಬುಕ್ಕ ಎಂಚ ಮರ ಕುಪ್ಪಿಡು ದಂಗದನ ಗಾತು ಬೇಗ ಈ ಲೆತ್ತನೆ ನಾನು ಮಂಕ ಅಂದ್ರೆ ಕಾರ್ಯಕ್ರಮ ತುಂಬೋಡ್ಚ ಗಂಟೆ 1 ಗಂಟೆ ಕಾರ್ಯಕ್ರಮ ಮುಗಿಯೋಡ್ಚ ಪಟಾಳ ದೀಪ ಇಕ್ಕು ಪಟಲವರ ದೀಪಲ ಗೆಜ್ಜಿ ಇರೋಗ ಜಾಸ್ತಿ ರಾಶ ಆಪ್ಲ ಗೆಜ್ಜಿ ಆ ನೀರನ್ನು ಉಪ ಕುಲ್ಲದನ್ನೇ ಬಾರಿ ಕಷ್ಟ ಆಡು ಎಂಕ ದಾಯ ಬೆಚ್ಚ ದಾಯ ಗೊತ್ತಲ್ಲ ನಿಕ್ಕು ಮಂಕ ದಾಯ ವೆಚ್ಚ ಇರೋಗ ಯಾರೈತೆ ಬರೋದಿತ್ತೆ ಟೈಟ್ ಪಾಡ್ದಿತ್ತೆ ಮಾರೆ ഒരു ഹായ് അണ്ണാണ്ടി ബാഗ് വരുന്നോളെ ഫേറ്റ് ഹായ് ഹായ് ಬಂಡಿ ಏನು ಹಾಯ್ ಬಂಡೆ ಎಂಚಿನ ಸಾವಿಯ ನಿನ್ನ ಎಂಚಿ ಸಾವು ಮಾರ ನಿನ್ನ ಅಂಡಿ ಏನಪ್ಪ ಈತ ಕೈಟಾಂಡ ಅಜ್ಜಪುರ ಪನ್ಪುಣ್ಣೆಂಕೈ ಏನ್ ಎದ್ದು ಬಂದ್ಬಿಟ್ಟು ಬತ್ತು ಮುಳ್ಕೊಳ್ಳುದೆ ಅವೇ ಪನ್ಪುಣಕ್ಲು ಪಣಂದಿಪ್ಪೀರ ಐಕ್ವೀರ ಜಾಸ್ತಿ ಮಂಡೆ ಚಾನ್ಪಿರಲಿ ಎಂಕೈ ಓಟ್ ಮಾಡುವೇನೋ ಎಂಕ ಬೋಡಿತ್ತು ತೊಂದರೆಜ್ಜಿ ಓಟ್ ಮಾಡಿನ ಆತೆ ಬೋಂಡು ಮಂಡೆ ಚಾನ್ಪಿರಲಿ ఆయన ಬ್ಯಾಗ್ ಮಾತ್ರ ತಾನ ಚಡ್ಡಿಲಾರಿ ಪ್ಯಾನ್ ತೊಂದರೆಜ್ಜಿ ಅಂಚೋರ ಇರು ಪಬ್ಲಿಕ್ ಡೆ ರೇಷ ಇರಲ ಬಳಿ ಎಂಕ ಆತು ಫಿತ್ತುನ್ ಅವೇ ಇರು ಓಟ್ ಕುಂತನಾರ ತಂಚೋರ ರೇಷ ಇರ ಬಳಿ ಒರಿಯಲ್ಲ ಬಿಡೆ ಅವಳು ಮಲ್ಲ ಅಂಚನಕ್ಕೆ ಕಮೆಂಟ್ ಹಾಕೊಂದಿಪ್ಪಿ ಎಂಕ ಓಟ್ ಮಾಡು ಆವ ಇರೋ ಪಡಬೇಗ ನಾಗೇಂದ್ರ ಈ ಪಾಡು ಅತ್ತ ಯಾನ್ ಪಡಬೇಕು ವಿಷಯ ತುಂಬಾಡು ಇರು ಪ್ರಣಾಳಿಕೆದ ವಿಷಯ ಪಾತ್ರ ಅಂತ ಪ್ರಣಾಳಿಕೆ ನಿಕ್ಕು ನನ್ನ ಟಾಯ್ಲೆಟ್ ಮಾತ್ರ ಫ್ರೀ ಎಂಕ ಟಾಯ್ಲೆಟ್ ಫ್ರೀ ಬೋಡ್ಚಿ ಎಂಕ ಸಾರ್ವಜನಿಕ ಟಾಯ್ಲೆಟ್ ಫ್ರೀಯಾ ಟಾಯ್ಲೆಟ್ ಸಾರ್ವಜನಿಕ ಟಾಯ್ಲೆಟ್ ಅವು 1 ರೂಪಾಯಿ 2 ರೂಪಾಯಿ 5 ರೂಪಾಯಿ ಕೊರ್ರಜ್ಜಲ್ಲು ಅವನನ್ನ ಕೊರ್ರಜ್ಜಿ ಬುಕ್ಕ ಕಕ್ಕು ನಕ್ಲಿಕ್ಕೆ ಬರ ಇನ್ನಕ ಬರೀಟು ಈಗ ಪಿಡ್ಕು ಆಡ್ದು ಮಾತ ಆ ಟಾಯ್ಲೆಟ್ ದ ಒಂದು ಪಾಟೆ ಉಂಡತ್ತ ಪಾಟೆಟ್ ಮಾತ ಪಿಡ್ಕು ಆಡ್ನಾಗ್ಲು ಇರತ್ತ ಅಗ್ಲಿಗೆ ಪೂರ ಆ ಪಾಟೆಟ್ ಕೊರ್ರೈಚಿ ಅಗ್ಲಿಗೆ ಒಂಜಿ ಸಪರೇಟ್ ರೂಮ್ ಕಟ್ಟದು ಐಟು ಒಂಜಿ ಹೊಸ ಪಾಟೆದ ಇದು ಐಟು ದಂಗ ಅದು ಪರುಡಕ್ ಬುಕ್ಕ ಕುಪ್ಪಿ ಅಲ್ಲಲ್ಲ ದಕ್ಕುನಾಗ್ಲಿಗೆ ಪೂರ ಒಂಜಿ ಬಾಕ್ಸ್ ದೀಪ ಐಟು ಪಾಡೋಡು ಪೂರ ಒಂದು ಪೂರ ನಮ್ಮ ಮೂಲ ಆವಡು ಮೂಲ ಓಲ್ಲ ಒಂದು ತೀರತ ವೀಕ್ಷಕರೇ ಕುಡಿ ಶೇಖರಣ್ಣೆ ವಿನ್ನಾಯ ಇರಂದಾಂಡ ಕಕ್ಕುಸೂಡು ಪರಪುನಾಕ್ಲಿ ಕಕ್ಕುಸದ ಪಾಟಿಡ ಪರಪುನಾಕ್ಲಿ ಕಕ್ಕುಸೂಡು ಅಲ್ಪ ಆ ಗಲೇಜಿ ಇಟ್ಲ ಆ ಕುರ್ತೆಲು ಪಾಟಿಗೆ ದಂಗದ ಪರಪುನಾಕ್ಲಿ ಆ ಪೈಪುಡೆ ನೀರು ಬಾರ್ದು ಪರಪುನಾಕ್ಲಿ ಅಂಚನಕ್ಲೆ ಪೂರ ನಮ್ಮ ಶೇಖರಣ್ಣೆ ಸಪರೇಟ್ ಒಂದು ರೂಮ್ ಕಟ್ಟದ ಗೊರ್ಪೇರಿಗೆ ಪರಪುನಾಕ್ಲಿ ಅಲ್ಪನೆ ಬರೋಡಿಗೆ ಬೊಕ್ಕ ಆ ಕುರ್ತೆಲು ಪಾಟಿಡ ಪರಲ್ಲಿಗೆ ಬಾರಿ ಎಡ್ಡೆ ಬೇಲೆ ಕೈ ಬಾಡ್ದಿರ ಅಂಚನ ಕಾಲರ್ ಪಾತ್ರ ಹಲೋ ನಮಸ್ತೆ ಏರ್ ಪಾತ್ರ ಹಲೋ ಹಲೋ ನಮಸ್ತೆ ಹಲೋ ನೀರು ಬಾರ್ಗೆ ಹೋಗಿರಂತ ಬಿಡಿ ಇನ್ನಂತೂ ಕಮ್ಮಿ ಅನ್ನೋದು ಪಾಡ್ನಾರ ಅನ್ನ ಕಾಲ್ ಮಾಡ್ತು ಅಲ್ಲಿ ಮೊಬೈಲ್ ಅಲ್ಪನೆ ಇದ್ದಾರೆ ಬಾರ್ಗೆ ಹೋಗ್ತಾರೆ ಹಲೋ ಹಲೋ ಏರ್ ಪಾತ್ರ ಅಂದಲ್ಲಾರೆ
ಪ್ರಸಾದ್ ಬಂದು ಪ್ರಸಾದ್ ಒಲ್ಪದ ಕಾಲ್ ಮಾಡ್ತಾರೆ ಪ್ರಸಾದ್ ಅವರೇ ಕುಂಜತ್ ಬೈಲೆ ಕುಂಜತ್ ಮೇಲೆ ಪ್ರಸಾದ್ ಕಾಲ್ ಮಾಡ್ತಾರೆ ನಮ್ಮ ಶೇಖರನೇ ಲೈನ್ ಪಾತ್ರ ಬರದ ಹಲೋ ಪ್ರಸಾದ್ ನಮಸ್ಕಾರ. ನಮಸ್ತೆ ಶೇಖರಣ್ಣ, ಎಂಚುಳ್ಳ ಮಗ ನಾನ್ ಸೌಖ್ಯ. ಆಡಾಡು ನಿನ್ನ ಬಾರು ಮದೆಂಚುಂಡು ಬಾರು ನಡ್ತೊಂದುಂಡು ಇನಿ ಬೈಜಾರಿತ್ತ ಇನ್ಯಾವ ಏನೇನಿಂದ ಮುಗುಳು ಟಿ ತಗ್ಲಿ ಇಂಚು ಹೋಯ್ತೊಂದು ಹತ್ತಿರಿಂದ ಏನು ಓಟು ಕುಂತದೆ ಅಂದ್ರೆ ನಾನು ಇಂಚು ಹೋಯ್ತೊಂದು ಹತ್ತಿರವ ಇನಿ ಬತ್ತು ಜಿಂದಿ ಬೇಜಾರ ಅನ್ಕೊಂಚು ಮಲ್ಪರ ಬಲ್ಲಿ ಒಂದೊಂದು ಪ್ರಸಾದ ಒಂದು ಏನೇ ಇಂಚು ಬತ್ತೊಂದು ಬೇಜಾರ ಅನ್ಕೊಡ್ಚಿ ಈ ಅಲ್ಪ ನಿನ್ನ ಬಾರುಂಡತ್ತ ಬಾಯಿ ಮಲ್ಲ ಬಾರಿದ ಓನರ್ಂಬಿ ಏಳೆನ್ಮ ಬಾರುಂಡು ಅಲ್ಲಿ ಫುಲ್ಲು ಬೇಡ ಪಂಡದ ಹಿಂಬೇಡ ಪಂಟ ಪ್ರಸಾದಡ ಪ್ರಸಾದ ಏರು ಪರಿಹಾರ ಬತ್ತಿಲ್ಲ ಪೂರ ಎನ್ನ ಜನ ಪೂರ ಫ್ರೀ ಕೋರು ಸಾಲ ಎನ್ನ ₹1 ಎಂಗ್ ಮಂಗಟ್ಟು ಒಂದು ಅನ್ಪಣಂ ಪಡಲ್ಲದಿ ಪೆತ್ತೆ ಏಳೆನ್ಮ ಬಾರದ ದನಿ ಅಡ್ಡಪುರ ಎಂದೇ ಪ್ರಸಾದ ರೆಗ್ಯುಲರ್ ಕಸ್ಟಮರ್ ಇರ ಅವಳು ಬೋದುಕುಲ್ಲೊಂಡ ಎಂಚ ಅಂದು ಇನ್ನ ಬಾರು ನನ ಪತ್ತ ಓಡು ಎಂಗಲ ಜನಕ್ಲು ನನಾತು ಪತ್ತ ಓಡು ಅದೇ ಪತ್ತೋಡು ಪರ್ದು ಪರೋಡು ಹಾ ಪತ್ತ ಓಡತ್ತ ಪರೋಡು ಅವು ಇಂದು ಚೂರು ಪರ್ಣ ಜಾಸ್ತಿ ಅವೇ ಬಕ ನಮ್ಮ ಓಟೋಡು ಉಂಟುದು ಎಂಚ ಎಮ್ಮಲ್ದ ಬೂಚಿದಾನೆ ಬೂಚಿದಾನೆ ಎಂಜಂಡು ಬೂಚಿದ ಬೂಚಿ ಪೂರ ಕೋನಿರ್ಬಾರ್ದು ಇವಡ ಅಂದೆ ಅವು ಎಲ್ಲಂಜಿ ಪೂರ ಪ್ರಚಾರ ಪೋನಾಗ ಮಾತ ಇಲ್ಲ ಇಲ್ಲ ಕೊಂಚಿ ಬೂಚಿ ಕೊರಡು ಪೂರ ಬೂಚಿಲ್ಲ ಕೊಂಚ ಗೋಣಿಡು ದಿಂಜಾದಿ ಇಲ್ಲಿ ఒక బార నన్నల జాసి మన్ప్లే మల్క పుంజాద బైలు సూరత్ కల్లు ఖానా ముక్కా అల్లే పుర బార్ ఖమ్మిండు అల్లి ఈర్న బారు ఇంపురావుడు బుక ఎన్న పుదర్ రట్టోడు రట్టక రట్టక ಪ್ರಸಾದರೆ ಓಕೆ ಇನ್ನು ಬಾರಿ ಜಾಸ್ತಿ ಅನ್ಕೊಡೋಣ ಪೇರ ಆರಿತೆ ಆರು ರಟ್ಟು ಪೇರ ಅಂತ ಹೋಜು ಇಂಚ ಇಂಚ ಬಾರು ಬಾರಿ ಪಡೆರಂದಿಲ್ಲ ಮುಲ್ಪ ಆರು ಎಂಗಲ ರೆಗ್ಯುಲರ್ ಕಸ್ಟಮರ್ ನಾನು ಜಾಸ್ತಿ ಓಡತ್ತೆ ಡೈಲಿ ಅಲ್ಪರ್ ದಾರೇನೆ ಕೊಡಪ್ಪ ನಾದ ಡೈಲಿ ದುಮ್ಮಣ್ಣ ದಾರೇನೆ ಮುಲ್ಪ ಅಲ್ಪರ್ ಬಾರಡ್ದಿ ಏನೊಂದಿಜಿ ಓಕೆ ಥ್ಯಾಂಕ್ ಯು ಪ್ರಸಾದ್ ಕಾಲ್ ಮಾಡ್ತೀನಿ ಚೂರು ಲೈನ್ ಡಿಸ್ಟರ್ಬೆನ್ಸ್ ಉಂಟು ಅಂತ ತೋಜಿಂಡಾರ್ನ ಹಲೋ ಹಲೋ ಓಕೆ ಕಾಲ್ ಕಟ್ಟ ಅಂದ್ರೆ ನನೊಂಜಿ ಜನ ಕಾಲ್ ಏರ್ ಪಾತಿರಂದುಲ್ಲ ಇರ್ತಕ ಹಲೋ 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 ನಮಸ್ತೆ ಏರ್ ಪಾತಿರಂದುಲ್ಲಾರು ಇದು ಲೋಕಯ್ಯ ಅಂದ ಕಾನರ್ಪರ್ದು ಲೋಕಯ್ಯರ್ ಕಾಲ್ ಮಾಡ್ತಾರೆ ನಮ್ಮ ಶೇಖರಣೆ ಲೈನ್ ಉಳ್ಳೇರು ಪಾತಿರ್ಲಿ ಹಾ ಕೊರ್ಲಿಗೆ ಕಾನರ್ಪರ್ದ ಕಾನರ್ಪರ್ದು ಲೋಕಯ್ಯರ ಬಾತಾರಮ್ಮ ನಮಸ್ಕಾರ ಅಣ್ಣ ನಮಸ್ಕಾರ ಲೋಕಯ್ಯ ಶೇಖರಣ್ಣ ಎಂಚಲ್ಲಾರು ಹುಷಾರುಲ್ಲ ಬುಕ್ಕ ದಾನನ್ನ ಏನು ಓಟು ಉಂಟದೆ ಗೊತ್ತುಂಡ ಪರ್ದು ಎನ್ನ ಎಂಕ್ಲ ಕಾನರ್ಪಡ್ ಪರುಡುಂದಂಡ ಸೋಮಂದಡ್ಕಗೆ ಬರುಡು ಶೇಖರಣ್ಣ ಐಕಿತ್ತ ಪ್ರತಿ ಒಂಜಿ ಗ್ರಾಮ ಒಡ್ಲ ಇದು ಬಾರ್ ಮಲ್ಪುಡ್ ಏನಂದಿಲ್ಲ ಬಾರ್ ಮನ್ಪುಯನೆ ಎಂಕ್ ಜೈ ಪಡ್ಲೆ ಬಾರ್ ಮನ್ಪುಯ ಮಂಡೆ ಚಾನ್ ಪೊಚ್ಚಿ ಕಾನರ್ಪದಿ ಲೋಕಾಯರಕ್ಕೆ ಗಂಗಸರಕ್ಕೆ ಜಲ್ಲ ಬನ್ನ ಅಂದಲೆಕ ಯಾನುಲ್ಲೆ ಬಾರಿ ಎಡ್ಡ ವಿಷಯ ಅಂಚೆ ಮಲ್ತಾರ ನನ್ನ ಎಂಕ್ಲ ನಾವು ಕುಡುಕರ ಸಂಘದ ಓಟು ಪೂರ ಈರೆಗೆ ಕೊರ್ಪಲ್ಲ ಎಂಕೆ ಪಾಡುಡು ಕೋಕಾಯನ್ನ ಈರೆಗೆ ಒಂಜಿ ಚೂರು ಬನ್ನ ಅಂದಲೆಕ ಯಾನುಲ್ಲೆ ಅವೇ ಎಂಕಲ್ನ ಊರುಂದತ್ತು ಪ್ರತಿ ಗ್ರಾಮ ಒಡ್ಲ ದಯಪಂಡ ಮಗಲ ಒಂಜಿ ಹಿರೇಬಂಡಾಡಿ ದಂಚಿ ಕೊರ್ತುಂಡು ಎಂಕ್ಲ ಪರೋಡುಂದಾಂಡ ಉಬಾರಿಗೆ ಬೋಡು ಮಗಲು ಮಗಲ ಬರ್ಪುಜೇರಿ ಎಂಕ್ ಬರೋಡತ್ತನ್ನ ಸಮ ಈರೆಗೆ ಅಲ್ಪಲ ಬಾರಿ ದೂರ ಅಪ್ಪನಂದಿತ್ತಂಡ ಬಂಡಾಡಿಡಲ ಯಾನ ಬಾರ ಲಕ್ಕಬೆ ಪ್ರತಿ ಗ್ರಾಮ ಒಡ್ಲ ಇರು ಬಾರ ಲಕ್ಕ ಈರ್ನ ಪಜ್ಜೆಗೆ ಯಾನು ಬಾರ ಮಲ್ಪ ಓಟ್ ಎಂಕ್ ವಾಡ್ಲಿ ಎಂಕಲ ಈರ್ನ ಲೆಕ್ಕೊಡು ಫೀಲ್ಡ್ ವರ್ಕ್ ಲ ಮಲ್ಪ ಕುಡುಕರ ಸಂಘದ ಎಂಕಲ ಜನಲ್ಲ ಆತು ಮಂತಾಂಡು ಕೀರ್ತಿ ಬರಿ ಈ ಸರ್ತಿ ಈರು ಓಟುಡು ವಿನ್ ಆವಡಿ ಜೈ ಕೋಕಯನ್ನ ಲೋಕಯ್ಯಣ್ಣ ಥ್ಯಾಂಕ್ ಯು ಕಾಲ್ ಮಾಡ್ತೇನೆ ತಿಂಚರೆ ಕಾಲ್ ಮಾಡ್ತಾನೆ ಹಲೋ
ಹಲೋ ಓಕೆ ಕಾಲ್ ಕಟ್ ಅಂಡ್ ಥ್ಯಾಂಕ್ ಯು ಕಾಲ್ ಮಾಡ್ತೇನೆ ಲೋಕ ನನ್ನದು ಕಾಲ್ ಮಾಡ್ತಾನೆ ಇಪ್ಪಲೆ ನನ್ನದು ಕಿಚ್ಚೆ ಕುಸಲ್ ಬಾತಿರಂದು ಇಪ್ಪಲೆ ಇರಡ ಪ್ರಣಾಳಿಕೆದ ವಿಷಯ ಒಂದು 4 ವಿಷಯ ಪಾಡ್ಬೆ ಪಂಡರು ಇರ ಅಂಚ ಮಲ್ತಾರ್ನ ಎಡ್ಡೆ ಇತ್ತಂದು ಓಕೆ ಆವಡ್ ಮಲೆಜ್ಜಿ ಎಂಚ ವರ್ಮುದು ಕೈನ ಪ್ರಣಾಳಿಕೆ ನನೊಂಜಿ ಎಂಕ ಇಲ್ಲೇ ಡೌಟ್ ಬರ್ತನೆ ದಾದ ಪಂಡ ಇರುತ್ತೆ ಈತು ಪರ್ಪುನಾರೆಗಳ ಒಂಜಿ ಓಟುಗುಂತೋಡು ಅನ್ಪುನಂಚಿನ ಜ್ಞಾನ ಏಪ ಬರ್ತನೆ ಜ್ಞಾನೋದಯ ಏಪ ಆಯ್ನ ಅವು ಜ್ಞಾನೋದಯ ದಾಯ ಇನ್ನೊಂದು ಬಂದು ಯಾನ್ ಎನ್ನ ಜವನಿರವಡು ಎನ್ನ ಅಭಿಮಾನಿಲವಡು ಎನ್ನ ಪಿಡುಕದ ಸಂಘದಾಗಲವಡು ಅಗಲು ಪೂರ ಪರದು ಓಲೋಲು ಚರಂಡಿಡು ಕನಿಟ್ಟು ಬೂರೊಂದಿತ್ತೇರು ಅಂಚನೆ ಯಾನ್ನ ಓಲೋಲು ಬಾರಡು ಬೂರ್ದು ದನಿಕಲ ಇಲ್ಲಲು ಪೋದು ಜೆತ್ತೊಂದಿತ್ತು ನಯ್ಯಾನ್ ಆಟೆ ಮುಟ್ಟ ಸಮಸ್ಯೆ ಆಪೈತಿ ನಿಂಗಲ್ಲಿ ಕುಡುಕೆರೆಗೆ ಆ ಕುಡುಕೆರೆಗೆ ಬಂಗಾರ ಬಲ್ಲಿ ನನ್ನದ ಜನಗಳಿಗೆ ದಾಳ ಬಂಗಾರಲ್ಲಿ ನನ್ನಲ ಈ ಕುಡುಕರನ ಸಂಘಗ ಜನ ಸೇರಿಡುಂದು ಯಾನ ಈ ಓಟುಗೆ ಬರ್ತದು ಈ ಮೂಲಕ ಯಾನ ವಿನಂತಿ ಮನ್ಪುಣ ಮಾತೆರ್ಲ ಓಟು ಕುಡುಕೆರೆಗೆ ಪಾಡು ಜ್ಞಾನೋದಯ ಓಲಾಯಿನೆಂದು ಬಂಡಂ ಎನ್ನ ಇಲ್ಲಲೆಂಕ ಜ್ಞಾನೋದಯ ಎನ್ನ ಯಾನ್ ಒಂಜಿ ದಿನ ಟೈಟ್ ಆದ ಇಲ್ಲಡೆಗೆ ಪೋಂದುಲ್ಲೆ ಎನ್ನ ಬುಡೆದಿ ಬುಕ್ಕು ತೂದು ಅಡುಗೆ ಮಂತೊಂದುಲ್ಲಾಲು ಅಡುಗೆದ ಬುಕ್ಕು ಉಂದು ಮಂತೊಂದುಲ್ಲಾಲು ಎಂಜಿನ ನಮ್ಮ ಒಂದು ಬನ್ಸು ಮನ್ಪೊಡು ಬುಕ್ಕು ತೂದು ಮಂತೊಂದಿಪ್ಪುನಾಗ ಆಳು ಐನುದಾಯ್ದನು 1 ಗಂಟೆ ದೀವೋಡು ಮಂಡೇರು 1 ಗಂಟೆ ದೀವೋಡು ಮಂದು ಬಾಳು ದೇವರ ನಮ್ಮನೆ ಇಟ್ಟಿತ್ತನ 1 ಗಂಟೆ ಕೊಂಡದು ಚಪಾತಿ ದಮಿತ್ತು ಒಂದು ಬನ್ಸ್ ದಮಿತ್ತು ದೀತಲ್ಲ ಯಾನ ಪೋತು ಗಂಟೆ ನಡುವೆ ಗಂಟೆ ಇಚ್ಚಿ ಇಂದು ಗಂಟೆದಾಯ್ತಾ 1 ಗಂಟೆ ಇಡಿಬೇಕು ಅಂಚ ಬರೆದಿತ್ತು ಇಂಬಲ್ ದೇವರ ಮನೆ ಹಿಡ್ದು ಪೋಯಿನ 1 ಗಂಟೆ ಪದ ಬನ್ಸದ ಮಿತ್ತು ಅಂಚ ಬುಡೇದಿಗೆ ಪಠಾಲ ಒಂಜಿ ಬುಡಿಗೆ ಬುಡೇತಿ ಮರಗಾಯ್ ಅಂಚ ತೀರಿಯಲು ಕೆರ್ನತ್ತು ತೀರ್ನ ಸೈತ್ನೆ ಕೆರ್ನ ಬಂದ್ರಲ್ಲಿ ಏಪಲ ಪಿಡುಕದಾಗ್ಲಿ ಏಪಲ ಕಿರ್ಪು ಜೇರು ಗೊತ್ತಾಂಡತ್ತ ಈ ಪಿಡುಕು ಪಾಡೋಡು ದಾಯ ಪಾಡೋಡು ದಾಯ್ತ ವಿಷಯ ಅವನಿಗೆ ಗೊತ್ತುಂಡ ನಾಗೇಂದ್ರ ಈ ಪಾಡು ಜತ್ತ ಮಂಗ ಈ ಪಾಡು ಜತ್ತ ಲಾಟ್ ಬಿಡಿಯ ನಾನು ಒಂಚೂರು ಈ ಪಾಡು ನಿಂಗೆ ಊರಿಗೆ ಗೊತ್ತುಂಡು ನಾಗೇಂದ್ರ ಕಾಲರ್ ತುಕ ಆರಡ ಪಾತ್ರ ಬುಕ್ಕ ವಿಷಯ ತುಂಬಾ ಹಲೋ ಕಾಲ್ ಕಟ್ಟಂಡಿಗೆ ಇರು ವಿಷಯ ತುಂಬಾಡು ನಾಗೇಂದ್ರ ಕಾಲ್ ಕಟ್ಟ ಈ ಫಿಡ್ಕೋಡ ಜತ ಅನ್ಬಾಡುಜಿ ಸತ್ಯ ಪನ್ನೋಡು ನನಂಚ ಸುಳ್ಳು ಪಂಡನ ನಿನ್ನ ಫ್ಯಾನ್ಸ್ ಕ್ಲಬ್ ಬಿಡ್ದ ಜನಕ್ಲೀಡ ಪಂಡದ ಹಾಕಾವೇನೆ ಅಂಚ ಗೊತ್ತಾಡತ್ತ ವಿಷಯ ಗೊತ್ತುನಾ ಪಬ್ಲಿಕ್ ಕೆಲವು ವಿಷಯ ಪನೇರಾಪುಜಿ ಓಪನ್ ಪನೇರಾಪುಜಿ ನಮ್ಮ ಬುಕ್ಕ ಕುಳ್ಳುದು ಆತಿರ್ಗ ಬುಕ್ಕ ಕುಳ್ಳುದು ಆತಿರ್ಗ ಕುಳ್ಳುದು ಫಾತಿರ್ಗ ಸರಿ ಆಕ್ಷನ್ ಸರಿ ಮನ್ಪು ಗೊತ್ತಾಡತ್ತ ಓಕೆ ಇತ ಇರ್ನ ನಮ್ಮ ವಾಯ್ಸ್ ಸೈಡ್ ಇತ್ತ ಪಂಡ ಅಂದು ಇರ ಜ್ಞಾನದ ಇಲ್ಲಲಾಂಡ್ ಇಲ್ಲಲ್ಲ ಇನ ಗಂಟೆ ಒಂಜಿ ದಿನ ಬುಡೆದಿನ ಕೆರಿಯಾರ್ ಬುಡೆದಿನ ಚೆನ್ನತ್ಯ ಬುಕ ಸೈತನೆ ಅಂಚ ಮಂಡೆ ಚಾಂಡ್ ಬೇರೆ ಮಂಡೆ ಊರೇ ನಂದು ಎನ್ನ ಲೆಕ್ಕ ಏತು ಜನ ಗಂಟೆ ದೀದು ಪೆಟ್ಟು ತಿಂತೀರ ದೇವರಿಗೆ ಗೊತ್ತು ಅಪ್ಪ ಪಿಡ್ಕದಾಗ್ಲ ಅದ್ಲೊಂಜಿ ಪುಸ್ಕ ಅದ ಇದ ಯಾನ ಆಕೆ ಬಂಡದ ಅಲ್ಲಿ ಸೈಯೋಡ ಅಂಚ ಇರ ಆಕಳ ತಪ್ಪತ್ತಪಗ ಆಕಳ ತಪ್ಪತ್ತ ಅಲ್ಲಿ ಸೈತಿನ ತಪ್ಪು ಓ ಅಂಚ ಹಾಲ್ ಸೈಯರ ಬಲ್ಲಿತ್ತಿನ ವಿತಂಡವಾದ ಅವು ಬಾಗಂಡಲ ಹೊಸತ್ವಾದ ಅವು ಅಂಚ ಅಲ್ಲಿ ಸೈತಲತ್ತ ಎಂಕ್ ಬಾರಿ ಬೇಜಾರು 5 ಬುಕ್ಕ ಮಾತೆರೆಗಳ ಇನ್ನೊಂದು ವಿನಂತಿ ಮನ್ಪೊಡೊಂದಿತ್ತು ಅಣ್ಣ ನಿಗಲು ಏರ್ಲ ಪಿಡ್ಕುವಾರ್ದು ಬುಡೇದಿಗೆ ಹಾಕ್ಯಾರ ಪೊಡ್ಚಿ ನಿಗಲು ಕುರು ಹಾಕಿಲ್ಡೆ ಪೊಗ್ಗುಲಿ 16 ಗಂಟೆ ಬುಕ್ಕ ಪೊಗ್ಗುಲಿ ಅವು ಬುಡೇತಿನಾಗ್ಲಿ ಬುಡೇದಿರ್ಲಿಗೆ ಪೊಂಜ್ ಹೋಗ್ಲಿಕ್ಕೆ ನಿದ್ರೆ ಅರ್ಪಣ ಪೊಡ್ತು ಪಿರದ ಕುದ್ಬಾಕಿಲ್ ಓಪನ್ ಇಪ್ಪುಂಡು ರಬಕ ಪೊಗ್ಗುದು ಪಜೆಟ್ ಜೆತೋನಿ ಅಂಚ ಎನ್ನ ಅವೊಂಜಿ ಜ್ಞಾನೋದಯ ಅಂಚ ಏನು ಓಟುಗೆ ಬತ್ತನ ಅಂಚ ಓಟುಗೆ ಬತ್ತನೆ ಓಟುಗೆ ಬತ್ತನ ಓಕೆ ನಾನು ಕಾಲರ್ ಉಳ್ಳರಿಗೆ ಯಾರಡ ಪಾತಿರಂಗ ಹಲೋ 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 ನಮಸ್ತೆ ಹಲೋ ನಮಸ್ತೆ ಏರ್ ಪಾತಿರಂದಲಾರ ವೇಣು ಅಡೂರು ವೇಣು ಅನ್ನೆ ಅಡೂರ್ದು ಕಾಲ್ ಮಾಡ್ತಾರೆ ನಮ್ಮ ಕುಡಿಶೇಖರ್ ಅನ್ನೆ ಒಳ್ಳೆರ ಒಟ್ಟಿಗೆ ಒಳ್ಳೆರ ಪಾತ್ರ ಬರ ಅಂದು ಅವು ಏತು ವಾ ಮಾಲ್ ಬರ್ನಿಂದು
ದಾನೆ ವೇಣುಗೋಪಾಲಣ್ಣ ಅವು ಪಂಡ ಏತ್ ಮಾಲ್ ಬರ್ತಾರಂದಿರು ಏನ್ ವರ್ಮ ಬೂಚ್ ಬೇ ಬೂಚಿ ಖಾಲಿ ಬೂಚ್ ಮೂಸ್ನ ಮಾರ ಸೆಕ್ ಎಂಚಿನ ಚೆಕ್ ಈ ಎಂಜಿನ 10-15 ಕುಪ್ಪಿದಂಗ ಮಾರೆ ಬಂದ ನಿಕ್ಲೆ ಬೂಚಿ ಬಂದ ತೆಲಿಕೆ ಹಾರ್ಪುಣ ತಾಯಿ ಬೂಚ್ ಬಂದ ತೆಲಿಕೆ ಹಾರ್ಪುಣ ಅಚ್ಚು ಕಡಿಮೆ ಆಯ್ತಾ ಲಕ್ಕ ಮಂಗ ಈ ನಿನ್ನ ಮೇರ್ಲ ಎಲ್ಲ ಒಟ್ಟಿಗೂ ಬರಂದಿತ್ತದ ಅರೆಗೆ ಒಂಜಿ ಬೂಚಿ ಮೂಸುನ ಟೈಟ್ ಆಪೇದಿರು ಆರು ಹೋತಿರುತ್ತೆ ಆ ಬುಗಪ್ಪ ಅಂದೆ ಪಾಸೆ ಜನ ಈ ಬರ್ಪು ಜನ ಅಂಬೆ ಅಂಚತ್ತಿತ್ತೆ ಓಟು ಕುಂತದಾರತ್ತ ಅಂದು ಗೋಪಾಲ ಎಂಕ್ಲೆ ಮೂಳಿತ್ತೆ ಅಜ್ಜವರ ರೋಡ್ ಈ ರೋಡ್ ಸರೀಚಿ ನಿನ್ನ ರೋಡ್ ಸರಿಜ ರೋಡ್ ಸರೀಜ್ ಐದು ಸರಿ ಮಾಲ್ಪೊಡಿತ್ತೆ ರೋಡ್ ಸರಿಜ ಅಂದ್ರೆ ಪೂರ ಡಾಮರ್ ದೆಪ್ಪುನ ಅಲ್ಲೇ ಫುಲ್ ಮಾರ್ಬಲ್ ಜನ ಟೈಲ್ಸ್ ಪಾಡ್ಕೊ ಅವೆಡ್ಡೇನ ಅಂತ ಟೈಲ್ಸ್ ಜನ ಮಾರ್ಬಲ್ ನಡತ್ತು ಒಬ್ಬನಾಯ್ ಪೂರ ಜಾರ್ದು ಎಲ್ಲ ಓಟು ಎಂಕ್ ಓಟು ನಿಗ್ಲು ಪಾಡೋಡು ಓಟು ಪಾಡ ಫಸ್ಟ್ ಮಾರ್ಬಲ್ ಪಾಡು ಮಾರ್ಬಲ್ ಪಾಡೋಡು ನಿಂಗೆ ಓಟು ಆಡೋಡು ಇದನ್ನ ಎನ್ನ ದುಡ್ಡು ನಿಗ್ಲೆ ಗೊಲ್ತು ಆರ್ಪುಣ ಬಕ ಗಂಗಾಸರ ಗೊಲ್ತು ಕಾಸಿಕ್ಕಿ ಗಂಗಾಸರ ಇಡೀ ಎಂಕಲ್ನ ಕರ್ನಾಟಕ ಅವಡು ಇಡೀ ದೇಶ ಅವಡು ಗಂಗಸರಗ ಮರ್ಯಾದೆ ಉಂಡು ಮೇ ಗಂಗಸರ ಪರದತ್ತ ದೇಶ ನಡಪುನ ರಾಜ್ಯ ನಡಪುನ ಎಂಕಲ್ನ ಗಂಗಸರ ಏತು ದುಡ್ಡು ಹೋಗುಜಿ ಎಂಗ ಓಟು ಪಾಡು ಗೋಪಾಲ ನಿನ್ನ ಊರುಡು ಫುಲ್ ಟೈಲ್ಸ್ ಗ್ಯಾರಂಟಿ ಅತ್ತ ಗ್ಯಾರಂಟಿ ವಾಡ್ವೇನ್ ಗೋಪಾಲಣ್ಣ ರೋಡ್ಗೆ ಟೈಲ್ಸ್ ವಾಡ್ಬೇರೆ ಈ ಸರ್ತಿ ಎಂಚ ಒಂಜಿ ಓಟ್ ವಾಡ್ನೇನಾ ಗೋಪಾಲಣ್ಣ ವಾಡ್ಗಣ ಅಂದು ಓಕೆ ಥ್ಯಾಂಕ್ ಯು ಗೋಪಾಲ್ ಲೇರೆ ಕಾಲ್ ಮಾಡ್ತೇನೆ ನಾನೊಂಜಿ ಕಾಲರ್ ಲೇರಿಗೆ ಆರ್ಡಲ ಪಾತ್ರಂಗ ಹಲೋ ಹಲೋ ನಮಸ್ತೆ ಯಾರು ಪಾತ್ರಂಗಲಾರೆ ಕೌಶಿಕ್ ಜೋಗಿಂದೆ ಕೌಶಿಕ್ ಒಳ್ಪಡೆ ಕಾಲ್ ಮಾಡ್ತಾರೆ ಕೌಶಿಕರೇ ಕದ್ರಿಡ್ ಕೌಶಿಕ್ ಕಾಲ್ ಮಾಡ್ತಾರೆ ಓಕೆ ನಮ್ಮ ಕುಡಿಶೇಖರ್ ಲೈನ್ ಡೊಲ್ಲೇರ್ ಪಾತಿರ್ಲಿ ಎಂಜೋಳರ ಕೌಶಿಕರೇ ಆ ಸೌಖ್ಯನ್ನ ಆಡು ಕದ್ರಿಟ್ ಬಾರಿ ಮಲ್ಲ ಬಾರು ಉಂಡು ಬೇಡ ಅಂದ ಬಾರಿ ಮಲ್ಲ ಬಾರು ಬಾರದಕ್ಲ ಮಾತ್ರ ಗುರ್ತುಂಡು ಫುಲ್ ಉಂಡು 50,000 ಜನ ಒರನೆ ಕುಳ್ಳೋಲಿ 50,000 ಜನ ಓಟು ಫೂಲ ಕೊರ್ಪೆ ಅಂತ ಕೌಶಿಕರೇ ಅದೇ ಯಾನಿ ಭಕ್ತ ಜೀವನದ ಬೇಜಾರ ಅನ್ಪೋರ್ತಿ ಸರಿ ಸರಿ ಆನಂದ ಓಟು 50,000 ಜನರ ಪ್ಲಸ್ 51,000 ಜನ ತಲ ಎಂಕೆ ಬುರು ಈರೆಗೆ ಬುಕ್ಕ ಏನ ಓಟು ಎಂಕೆ ಅನ್ ಪಾಡೋನ್ಪೆ ಅದೇ ಈರ್ನ ಕದ್ರಿಟ್ದಲ್ಲ ಎನ್ನ ಬೇಲ ಅವಡೊಂದಿತ್ತಂದ್ರೆ ರಪ್ಪ ಬನ್ನಿ ಓಕೆ ದಾಲ ಬೇಲ ಅವಡ ದಾಲ ಬೇಡ ಅವಡ ನಿಜ್ಜಿ ಅಪಗ ನನ್ನ 50,000 ಜನ ಕುಳ್ಳು ನಂಚಿನ ಬಾರಿ ನನ್ನಂಜಿ ಕಟ್ಟಲೆ ಸರಿ ಸರಿ ಎಂಗಲ್ಲ ಕುಡುಕೇರು ಫುಲ್ ಈರೆಗೆ ಸಪೋರ್ಟ್ ಅದೇ ಏಪಲ್ ಹೌಸ್ಫುಲ್ ಔಟ್ ಅದೇ ಹೌಸ್ಫುಲ್ ಅವಡು ಬ್ಯಾರೆಂಚೊಂಡು ಬೇರೆ ಸೌಖ್ಯ ನೀರ್ ಬಾಯಿ ಜರನ್ ಹೆಂಗ್ ಮಂಡೆ ಚಾರ್ಲಿತ್ತೇನೆ ಅಂಚ ಇದು ಫೋನು ಅಂತನ್ನ ಅನ್ನ ಆಡಿಯಾ ನೀನು ಅಂಜಿ ಬತ್ತು ಜತ್ತ ಎಲ್ಲ ರಡ್ಡು ಬೂಚಿದೆ ತಂದು ಇನಿತಲೆ ಇಲ್ಲದಲ್ಲ ಒಟ್ಟು ಬ್ಯಾಡದೆ ಸರಿ ಸರಿ ಸಾರಿ ಸಾರಿ ಕೌಶಿಕರೇ ನಮ್ಮ ಬೇರೆ ಶೇಖರನ್ ಎಲ್ಲೇ ಬರ್ಪೇರಿಗೆ ಇನ್ನೀ ಸ್ಟುಡಿಯೋ ಉಳ್ಳೇರು ಓಕೆ ನಾನು ತಿಂಚನೆ ಕಾಲ್ ಮಾಡ್ತಿಪ್ಪಲೆ ಕೌಶಿಕರೇ ಕಾಲ್ ಮಾಡ್ತಾನೆ ಥ್ಯಾಂಕ್ ಯು ಕೌಶಿಕ್ ನಾನಾತ್ ಕಾಲ್ ಮಾಡ್ತಿಪ್ಪ ನನಂಜಿ ಕಾಲರ್ ಉಳ್ಳೇರಿಗೆ ಹಲೋ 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 ನಮಸ್ತೆ ಹಲೋ ಹಲೋ ಉದಯ ಕುಮಾರ್ ಹೊಲ್ತು ಕಾಲ್ ಮಾಡ್ತಂದಲ್ಲ ಉದಯನ ಒಲ್ಪಡೆ ಕಾಲ್ ಮಾಡ್ತಂದಲ್ಲ ರೀ ಸುಳ್ಳಿ ಆಡ್ದು ಓಕೆ ಉದಯನ ನಮ್ಮ ಶೇಖರಣ್ಣ ಎಲ್ಲಿರು ಉದಯಣ್ಣ ನಮಸ್ಕಾರ ನಮಸ್ಕಾರ ಸರ್ ನಮಸ್ಕಾರ ಓ ಏನೊಂಚೂರು ಸರ್ತಗೊಳ್ಳುದೇನ್ರಿ ಅಂದ ಬುಕ ಸೌಖ್ಯನಪ್ಪ ಸೌಖ್ಯನಪ್ಪ ಪುರಿನ ಆಶೀರ್ವಾದಗಳು ದಾಳ ತೊಂದರೆಜ್ಜಿ ಬುಕ ಇದು ಓಟು ಉಂಟು ಅಂದ ಏನು ಓಟು ಗುಂತು ನಿಗಲ ಇಲ್ಲದ ಓಟು ಇನ್ನ ಬುಡಿದ ಓಟು ಜೋಕುಲ್ನ ರಡ್ಡು ಓಟು ಬರಿತ ಇಲ್ಲದ ಅಕ್ಕ ಅಣ್ಣ ಮೆದ್ದಿ ಅಕ್ಕನಾಗ ಅಜ್ಜಿನಾಗ್ಲ ಪೂರ ಓಟುಲ ಎಂಕೆ ಪಾಡ್ಲಾಗ ಮನ್ಪೋಡು ಈರೆಗೆ ಅಂತ ಎಪ್ಪತ್ತು ಬೇಲೆ ಹೊಡತ್ತನ್ನ ದಾನೆ ಅವಡು ನೀರಿನ ಉರುಗು
ಎಂಕ ಊರಿಗೆ ಬಂದು ರೋಡ್ ಕಾಂಕ್ರೀಟ್ ರೋಡ್ ಹೌದು ಆಯ್ತು ಅವರು ಕಾಂಕ್ರೀಟ್ ರೋಡ್ ಹೌದು ಕಾಂಕ್ರೀಟ್ ರೋಡ್ ಅವರ ಅಂದ ಕಾಂಕ್ರೀಟ್ ರೋಡ್ ಬರ್ಚೀರ್ನವ್ರಿಗೂ ಅವು ಪೂರ ಬಾಜಿ ಕಮ್ಮಿ ಜಾಪುಂಡು ಕಾಂಕ್ರೀಟ್ ಹೊಡ್ತಿ ಈರ್ನ ಊರಿಗೂ ಮಾರ್ಬುಲ್ ಪಾಡ್ಕೋ ಮಾಡ್ಬೋದು ಅವು ಫುಲ್ಲು ಈರ್ನ ಜಾಲಡೆ ಫುಲ್ಲು ಮಾರ್ಬುಲ್ಲೆ ಓಟು ಮಾತ್ರ ಇಂಕೆ ಆಡು ಆತ ಮಾಡ್ಕೊಂಡ ಇಲ್ಲಿಗೆ ಓಟು ಬುಲ್ಲ ಇರ್ತದೆ ವಾ ಆತ ಮಾಡ್ಕೊಂಡ ಓಟು ಬುಲ್ಲ ಇಲ್ಲಿಗೆ ಓಟು ಎಂಕ್ ಬಾಡಿ ಅರ್ನಾಂಡ್ ಫುಲ್ಲು ಈರ್ನ ಜಾಲದ ಬತ್ತನ ಇಡೀ ಸುಳ್ಯ ಪೇಂಟೆಗೆ ಎನ್ನ ಮಾರ್ಬುಲ್ ಉಂಟು ಆಂಡತ್ತ ಓಕೆ ಸರ್ ನಿಗಲ ಕೆಂಪುದ ಕಾರು ಸುಯ್ಕಂದು ಪೋಪುಂಡು ಮಂಡೆ ಚಾಡಿ ಪೋಚಿ ಕತ್ತಂಡೆತ್ತ ಇಂಬೇರೆ ಉದಯಣ್ಣ ಓಕೆ ಸರ್ ವರ್ಷದ ಕಡೆ ಪಲ್ಲಿ ಹೆಂಗ್ ಓಟ್ ಬೇಡ್ರೆ ಥ್ಯಾಂಕ್ ಯು ಉದಯಣ್ಣ ಕಾಲ್ ಮಾಡ್ತೇನೆ ನನ್ನ ತಿಂಚನೆ ಕಾಲ್ ಮಾಡ್ತಂದಿಪ್ಪಲೆ ಉದಯ ನಮ್ಮ ಶೇಖರ್ ಅಣ್ಣ ಪಾತ್ರ ನನ್ನೊಂಜಿ ಕಾಲರ್ ಉಳ್ಳರಿಗೆ ಎರಡಲ್ಲ ಪಾತ್ರ ಹಲೋ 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 ಏರ್ ಕಾಲ್ ಮಾಡ್ತಾರೆ ಹಲೋ ಕಾಲ್ ಕಟ್ಟಾಣ ತೋಜೋಡು ಕಾಲ್ ಮಾಡ್ಕೊಳಕ್ಲ ನಂಗೆ ಎಲ್ಲಿ ಅಭಿನಂತಿ ನಿಕ್ಲ ಮೊಬೈಲ್ ತೊಂದ್ರಲ್ಲ ಹಲೋ ಹಲೋ ಕೇನೊಂದಿಜ್ಜನ್ನ ಇವ್ರನ್ನ ವಾಯ್ಸ್ ಚೂರು ಜೋರ್ ಬಾತಿರ್ವಾರ ಹಲೋ ನಮಸ್ತೆ ಏರ್ ಕಾಲ್ ಮಾಡ್ತಂದ್ಲಾರೆ ಸಚಿನ್ ಉಪ್ಪಿನಂಗಡಿ ಕಾಲ್ ಮಾಡ್ತಲ್ಲ ನಮ್ಮ ಶೇಖರಣ್ಣ ಲೈನ್ ರೂಲ್ ಪಾತಿರ್ ಬರತ್ತೆ ಸಚಿನ್ ನಮಸ್ಕಾರ ಯಾನು ಸಾರ್ಥಕುಲ್ಲಿದೆ ದಾನೆ ಅಂಡರ್ ಎಡ್ಡೆ ಮಾಲ್ 1,500 ಕೋಟಿ ರೂಪಾಯಿ ಭಾರಿ ರೇಟ್ ದ ML ಕೇನುಜಿ ಪಾತಿರ್ನ ಇಲ್ಲಿ ಬಾರಡುಲ್ಲಾರ ಅದಾನೆ ಈ ಪಲ್ಟಿ ಅಂದ್ರೆ ನಾಚೊಂದು ಲಕಡೊಂದು ಫೋಟೋ ಒಪ್ಪಿರಿ ನಾನು ತಾನೇ ಅವರು ಹಲೋ ಸಚಿನ್ ಇರ್ನ ವಾಯ್ಸ್ ಒಂಚೂರು ಲೋಕ್ ಏನೊಂದುಂಡತೆ ಓಕೆ ಕಾಲ್ ಕಟ್ಟಾಂಡ್ ನನ್ನವರ ಟ್ರೈ ಮಲ್ಪಲೆ ಸಚಿನ್ ರೇ ನನ್ನೊಂಜಿ ಕಾಲರ್ ಉಳ್ಳರಿಗೆ ಎರಡಲ್ಲ ಪಾತ್ರ ಹಲೋ ಆರ್ನೊಂಜಿ ಅಯ್ಯೋ ಓಟಿತ್ತು ನಾನು ಅದಾ ಅಂದ್ ಹಲೋ ಹಲೋ ನಮಸ್ತೆ ಏರ್ ಪಾತ್ರ ಒಂದಲ್ಲರೆ ಯಾನ ಹರೀಶ್ ಹರೀಶ್ ಉಜಿರ್ ಹಿಡಿದು ಕಾಲ್ ಮಾಡ್ತಾರೆ ನಮ್ಮ ಶೇಖರಣ್ಣ ಲೈನ್ ಉಳ್ಳರೆ ಪಾತಿರ್ಲಿ ನಮಸ್ಕಾರ ಹರೀಶ್ ಅಣ್ಣ ನಮಸ್ಕಾರ ಎಂಜುಳ್ಳರಣ್ಣ ಹುಷಾರುಲ್ಲ ಬಿಡದ ಜೋಕ್ಲು ಎಂಜುಳ್ಳರು ಎನ್ನ ಜೋಕು ಹುಷಾರುಲ್ಲ ಈರೆಂಚುಳ್ಳರು ಯಾನ ಹುಷಾರುಲ್ಲ ಅಪ್ಪಮ್ಮ ಎಂಜುಳ್ಳರು ಅಪ್ಪೆಮ್ಮೆ ಹುಷಾರುಲ್ಲ ಈರು ನನ್ನಲ್ಲ ಬರ್ತಿದ್ದಾರತ್ತೆ ಓ ಒಂಜಿ ಕಾಲಡು ಉಪ್ಪಿಗೆ ಬಂದುತ್ತ ಇಂಗ್ಲ ಪೂರ ಬೋಡ್ತು ಸಂಸ್ಥಾನ ಪೂರ ಬಾಗರಿ ಎದ್ದೆಲ್ಲ ಮಂದರಿ ಹಾಕೊಂಡು ಶೇಖರಣ್ಣ ಅಣ್ಣ ನಿತೆ ಈರಿನ ಊರು ರೀತಿ ಜನ ಓಟುಗುಂತೇರಿ ನಿಗಲ ಇಲ್ಲಲು ಎಂಚುಳ್ಳರು ಈರೆಂಚುಳ್ಳರು ಬಿಡಿದು ಜೋಕ್ಲು ಎಂಚುಳ್ಳರು ಎಂದು ಕೇನ್ಪೇರ ಯಾನು ಕುಡಿ ಅಂಡಲ್ಲ ಯಾನು ಕೇನು ಜನ ಅವು ಪರ್ನಗ ಪೂರ ಬಿಗೆ ಕೇನು ಜೈಕಾಟಿಗೆ ಬರ್ತು ಎಂಟೇ ಬರತ್ತಲೆ ಏಪಲೆ ಕೊಡ್ತಿದ್ದೆ ಯಾರ ಕೇಳಿನ ಮಾತ್ರ ಇಂಕೆ ಓಟು ಪಾಡೋಡು ಮಾತಿರೆಡ್ಲ ಪನೋಡು ಇದಕ್ಕೆ ಓಟು ಪಾಡ್ಗ ಆಂಡ ಈರ್ನವರು ಸಾದಾ ಬೇಲೆ ಪರೊಂದು ಪೂರ ಓಟು ಕೇಂದ್ರದಲ್ಲಿ ಪರ್ಪುನ ಬುಟ್ಲೆ ಏರು ಪರ್ಪುನ ಬುಟ್ಟೋಡು 10 ಸರ್ತಿ ಆಂಡ್ ಪೋಪುನ 10 ಸರ್ತಿಲ ಸಂಗೋಗೆ ನಾನು ಸೇರಾಯ್ಜೀರ್ ಈರ್ನ ಪರ್ಪುನ ಬುಡೋಡುಂಡು ಈರನ್ ಮಿನಿ ಪುಂಟು ದಾಜಿಡೋಡ ಒಂದು ಅಂಡಿರು ಯಾನ್ ಈ ಸರ್ತಿ ಮಧ್ಯವರ್ತಿನ ಶಿಕ್ಷಕ ಮಾತಾಡೋದಿಲ್ಲ ಒಲ್ಪ ಅವು ಮೂಲೆ ಬಂಟಾಡಿ ಬಂಡಾಡಿದ ಮಧ್ಯಾರ್ಜುನ ಶಿಬಿರನ ಅಂದ್ ಸಮ ಯಾನ್ ಮಿನಿ ಮಧ್ಯಾಹ್ನ ಟೈಟ್ ಆದ ಫಿದೈ ಬರುವೇನಾ ಏತಿಲ್ಲ ಪರವಾಗಿ 5 ಬುಕ್ಕ ಬಿಡೋಡು ಅವಾಗ ಏತಿಲ್ಲ ಪರ್ದಾಗ ಹೋಗ್ತಿದ್ದೀವಿ ಅಲ್ಲಿ ಎತ್ಲ ಪರ್ರ ಬರ್ಪೇರ ಈರಲ್ಲೇ ಇತ್ತಾರ ಅವರು ಯಾನ ಸೇರಿದ ಅಲ್ಲೇ ಸೇರಿ ಈರ್ ಬಿಡ್ತಾರತ ಅಂದ್ ಸಮ ಎಲ್ಲ ಸೇರೋಡು ನನಂಜಿ 10 ಜನ ಉಳ್ಳಿರಕ್ಲಿಲ್ಲ ಸೇರೋಡು ಪೂರ ಐಟೆಂಗ್ ಕುಬಾಲಡು ಅಕ್ಕಿತ ನೋಡ್ರಿತ್ತೆ ಆರಲ್ಲ ಸೇರ್ತದೆ ಆರ್ಲ ಬಿಡ್ತಿರುತ್ತೆ ಆರ್ಲ ಬಿಡ್ತಿರೋದ ಅಂತ ಈರ್ಲ ಎಂಟ್ಲ ಗುರುಪು ಇರ್ತಾರೆ ನಲ್ಲ ಇದು ಪರ್ಪನ ಗುರುಪು ಎಂಟ್ಲೆಕ್ಕ ನಾವು
ఈళ్ళక ఏం ఆవిడుందా అందు సమ సమ అంటే ఓటు మాత్రం ఇంకే పాడు ఓటు ఈయనకే పాడుగా ఆ ఓటు ఇంకే పాడు ఇది బుడిది చెప్పుకున్న చౌకుడు తూకుడు ఈ నమ్మిన కరుతున్న మళ్ళీ ఏరేగుల దాల్ తొందరమని పిడుకు మాత్రం యాన బుడు అత పిడుకు బుడు ఊడిపోయాను ಮದ್ಯಪಾನ ಹಾನಿಕರತೆ ಹರೀಶ್ ಆರೋಗ್ಯಕ್ಕೂ ಹಾನಿಕರ ಆರೋಗ್ಯಕ್ಕೆ ಹಾನಿಕರ ಜಾಸ್ತಿ ಬರ್ನ ಮಾತ್ರ ಮೇವು ಅಲಬ್ಬೆ ಹರೀಶ ಹರೀಶ್ ಅವರೇ ನಿಕ್ಕೀತು ಬಾರಿ ಇತ್ತು ನಿಕ್ಕು ಗೊತ್ತಿಲ್ಲ ಹರೀಶ ಹರೀಶ್ ಅವರೇ ಹಲೋ ನಮ್ಮ ಅವೇ ಶೇಖರನ್ನೇ ಎಡ್ಡ ಬುದ್ಧಿ ಬಂಡವರು ಬಾರಿ ಕೇಳ್ ಚೂರು ಕಮ್ಮಿ ಅದ ಉಲ್ಟನೆ ಶಿಬಿರಾಗಿ ಪಾಡೋದು ಸರ್ ಅದ ಈ ಸರ್ತಿ ಕೊಂಡೊಂದು ಪಾಡ್ಗಾನ ಅಂದ ಶಿಬಿರಾಗ ಈ ಸರ್ತಿ ಭಯಂಕರ ಯಾನ್ ಇರಕ್ಕೆ ಹೆಲ್ಪ್ ಮಾಡ್ಬೇ ಥ್ಯಾಂಕ್ ಯು ಕಾಲ್ ಮಾಡ್ತೀನಿ ನನಾತ್ ಇಂಚನೆ ಕಾಲ್ ಮಾಡ್ತಂದಿಪ್ಲೆ ಓಕೆ ಥ್ಯಾಂಕ್ ಯು ಓಕೆ పిడుకుబడినోదాల తప్పత్తు మారే అప్పగ చిన్నద మాత్రే తోటి వామసత్వ అందు ఇళ్ళలో చూరు చూరు కొరన గోదండ తావు మర్దు అప్పగ దుంబు మర్దు పిడుకు పనుపునవు మర్దు ఇత్త పిడుకుಗೆ ಮರ್ದಿ ಪಿಡುಕಿಗೆ ಮರ್ದಿ ಒಂದಂತೆ ದುಂಬು ಒಂದಂತೆ ಪಪ್ಪನೊಟ್ಟಿಗೆ ಅಜ್ಜಿನೊಟ್ಟಿಗೆ ಅವರ ಪಾಡ್ದು ಅವೈತ ಮಾತ್ರೆಗಳ ఇంకొంచూరు చెమ్మ ఇತ್ತು ನಂಚ చెమ్మಗೊಂದು ಚೂರ್ ಚೂರ್ ಚಿನ್ನದ ಮಾತ್ರೆ ತೊಟ್ಟು ವಾಮಸತ್ವ ಒಂದು ನಿಂಗೆರೆ ಕೊರಿಯರು ಅವಂದ ಇದು ವಾಮಸತ್ವ ಜಾಸ್ತಿ ಐನ ಚಿನ್ನದ ಮಾತ್ರೆ ತೊಟ್ಟು ನೊಣಂಜಿ ಪ್ರಶ್ನೆ ಬರ್ತಂದು ದಾದ ಬಂಡ ಮಾತ್ರೆಗಳ ರೇಟ್ ಜಾಸ್ತಿ ಅಂಡ್ ಅಡ್ಡೆ ಮಾಲ್ಗ್ ಕಾಸ್ಟ್ಲಿ ಅಂಡ್ ಬಜಿ ಚೀಪ್ ಕಮ್ಮಿದ ಮಾಲ್ ಬಂಡ ಬಜಿ ಕುಡ್ತೆಲ್ಲ ತಿಕ್ಕೊಂಡು ಅಂಚನೆ ಬೊಕ್ಕ ಬೋರ್ಡನ್ನಾಗ ತಿಕ್ಕುಜಿ ಹೊರವರ 11 ಗಂಟೆ ಹಿಡ್ದಕ್ಕ ಮಾಲ್ ತಿಕ್ಕುಜಿ ಬೊಕ್ಕ ಕೆಲವು ಸೀಸನ್ ಮಾಲ್ ತಿಕ್ಕುಜಿ ಅಂಚಿನ ಅವರ ಸಮಸ್ಯೆಗೆ ಎಂಕ್ಲೆ ಪರಿಹಾರ ಬೋರ್ಡ್ ಒಂದು ಕೇನೊಂದು ಲೇರ ಕಂಡದ ಪರಿಹಾರ ಸರಿ ಆಪುಜಿ ಅಂದ್ ಇಂಚಿನ ಸಮಸ್ಯೆಗೆ ಒಂದು ಪರಿಹಾರ ಬೋರ್ಡ್ ಅಂಚಿನ ಪರಿಹಾರದಲ್ಲ ಎರಡು ಉಂಡ ಅವು ಫುಲ್ ಉಂಡು ಓಟಿಂಗ್ ವಾಡುವರ್ನಂಡ ಫುಲ್ ಉಂಡು ಅವೇ ಆಯ್ತಾ ರೀತಿ ನೀತಿ ಎಂಚಂದು ಬಂಡ ಈರ್ನ ಫಸ್ಟ್ ದ ಕ್ವಶನ್ ನಮ್ಮ ಕಲ್ಲಲ್ಲಿ ಗಂಗಸರ ತಿಕ್ಕುಜಿ ಅಂದ್ ಆತ ಗಂಗಸರ ನೀಕ್ ತರಕಾರಿ ತಿಕ್ಲೆಕ ಯಾನ್ ಮನ್ಪೆ ರೋಡ್ ಸೈಡ್ ಅಲ್ಪ ಅಲ್ಪ ಓಲು ನಿಕ್ ಬೋರ್ಡು ಅಂಗಡಿ ಗೂಡಂಗಡಿ ಪೂರೈಕಿಟ್ಲ ಗಂಗಾಸರ ತಿಕ್ಕಲೆಕ ಯಾನ್ ಮನ್ಪಾರ್ ಓಟಿಂಗ್ ಪಾಟಿ ಓಟಿರೇ ವಾಡು ಆತಿ ಅಂಜನ ಗಂಗಾಸರ ಅಂಗಡಿ ಪಜ್ಜೆಗೆ ಒಂಜೊಂಜಿ ಬಾರ್ ಪಜ್ಜೆಗೆ ಒಂಜೊಂಜಿ ರೂಮ್ ಪಜ್ಜೆಗೆ ಒಂಜೊಂಜಿ ಬಕೆಟ್ಲ ಒಂಜೊಂಜಿ ಚೆಂಬು ಮಗ್ಗು ರಗ್ಗು ಪೂರ ಉಂಡೆ ಪೂರ ಕೊರಪೆ ಅವು ಎನ್ನ ಪ್ರಣಾಳಿಕೆ ಅವು ಮೈನ್ ಅವು ಸರಿ ಸಬಾರ್ ಗಂಗಾಸರ ತಗ್ಲಿಗೆ ಮೈನ್ ಇಡೀ ಕರ್ನಾಟಕ ರಾಜ್ಯತ್ತು ಇಡೀ ನಮ್ಮ ದೇಶನೇ ನಡಪುಂಡಿಗೆ ಗಂಗಾಸರ ಅವು ಪೂರ ಏರಿರ್ದಾರಾಗ ಈ ಶೇಖರಣದಾರಾಗ ಅಂದಾತ ಇನ್ನ ಸಂಜಯ್ ದತ್ ಪಿಡುಕು ಮಾಡ್ರ ಹೊಲ್ತು ಕಲ್ತೀನಿ ಬೊಕ್ಕ ನಿನ್ನ ಕರೀನಾ ಕಪೂರ್ ಒಲ್ಪ ಕಲ್ತೀನಿ ಪೂರ ಒಲ್ಪ ಕಲ್ತೀನಿ ನಿಕ್ಲ ಗೊತ್ತಿಜ್ಜ ಅವೇನ್ ಕೇನ್ ಒಲ್ಪ ಕಲ್ತೀನಿ ಈ ಬಿರಿಯಾನಿಯಾಗೇನು ಎಂಕಲ ಗೊತ್ತು ಆಯ್ತವ ಯಾನಲ್ಲ ಹಿರೇ ಗೊತ್ತು ನನಗೇನೊಂದಿಲ್ಲ ಅಂಚ ಅತ್ತ ಯಾನ ನಿಕ್ ಗೊತ್ತಂದ ಏನು ಕೇನು ಒಲ್ಪ ಕಲ್ತೀನಿ ಇಂದ ಎಲ್ಲ ಕೇನು ಜಂಕು ಗೊತ್ತು ಜಂಕ ಆಯ್ತಾ ಐಡಿಯಾ ಇಜ್ಜಿ ಅಂಚ ಅಗ್ಲ ಪೂರ ಪಿಡುಕು ಬಾಡು ಜೋರ ಅಗ್ಲೆ ಪೂರ ಪಿಡುಕದೆ ತೋರ್ತೀನಿ ರಪಾಗ ಚಿನ್ನದ ಮಾತ್ರ ದಟ್ಟು ವಾಮ ಸತ್ತೊಂದು ಏನೇ ಏರು ಕೊಡ್ತಾನೆ ಕರೀನಾ ಕಪೂರ್ಗೂ ಕರಿ ಆದಿಜ್ಜಲಾಲು ಕರೀನಾ ಕಪೂರ್ ಅಲ್ಲಿ ಕರೀನಾ ಕಪೂರ್ ಕರಿ ಆಯ್ರ ಕಾರಣನೇ ಅಲ್ಲಿಗೆ ಬೆಂದ್ರ ದೊಟ್ಟೆ ಅದಲ್ಪ ಏನು ಚಿನ್ನದ ಮಾತ್ರ ದೊಟ್ಟಿ ವಾಮ ಸತ್ಯ ಕೊಡ್ತಾರೆ ಅಂಜಾಲ ಕರೀನಾಯ್ನ ಅಂಜಾಲ ಕಪ್ಪು ಇದ್ರದ ಅಲ್ಲಿಗೆ ಕರೀನಾ ಕಪೂರ್ ಒಂದು ಪುದರ್ದಿ ಅತ್ ಈ ನಮನೆ ಪಾತಿರ್ಬಾರ ಈ ನಮನೆ ಪರ್ಪರ್ ಅದ ಓಟುಗುಂದ ನೆಂಚೆ ಓಟು ಬೂರ್ವ ಅಂದ್ ತಾನೇ ಒಟ್ಟು ಪೂರಂಡೈತೆ ಏತ್ ಜನ ಎಂಕ್ ಫೋನ್ ಮಂತಿಜೀರು ಅಗ್ಲ ಏನೇನ ಸಮಸ್ಯೆ ಉಂಡು ఆయన ಪೂರೇನ ಸರಿ ಮಂತುಗೋರು ಸರಿ ಅನ್ಕೋರಿ ಎಂಚಿನ ಬೋರ್ಡ್ ಆಗ್ಲಿತ್ತೆ ಈತು ಬಂದಿರು ಎಂಗಳಿಗೆ ಓ ರೋಡ್ ಇಜ್ಜಿ ಎಂಕ್ ರೋಡ್ ಇಜ್ಜಿ ನಲ್ಲೇ ಮಾರ್ಬಲ್ ಮಾಡ್ದೆ ಕದಾಡತ್ತ ಪಿಡುಕು ಸಮ್ಮತಿಕೊಂದು ಇಜ್ಜಿ ಈ ಕೋಕಾರಿಗೆ ಪಿಡುಕು ತಿಕ್ಕುಜಿಗೆ ಕಾಣಾರ್ಪಾಡು ಆರೆಗೆ ಪಜ್ಜೆಗೆ ಗಂಗಸರದ ಬಾಟ್ಲಿ ದೀಪ ಒಂದು ಕಾಲರ್ ಉಳ್ಳರಿಗೆ ಪಾತಿರೋಣ ಹಲೋ ನಮಸ್ತೆ ಏರ್ ಪಾತ್ರ ಹಲೋ ನಮಸ್ತೆ ಏರ್ ಪಾತ್ರ ಅಣ್ಣ ಇರ ಟಿವಿ ತಗೊಂಡುಲ್ಲ ಅಣ್ಣ ಟಿವಿ ವಾಲ್ಯೂಮ್ ಮ್ಯೂಟ್ ಮಾಡ್ಕೊಡ ಹಾಕೊಂಡು
ಹಲೋ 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 ನಮಸ್ತೆ ಏರ್ ಪಾತ್ರ ಅಂದಲ್ಲಾರೆ ಹಲೋ ಹಲೋ ನಮಸ್ತೆ ಏರ್ ಪಾತ್ರ ಅಂದಲ್ಲಾರೆ ಕೇಳಿಜಾ ಹಲೋ ಹಲೋ ಅಣ್ಣ ಇದು ಮೊಬೈಲ್ ತಗೊಂಡುಳ್ಳದ ಅಣ್ಣ ಕಾಲ್ ಕಟ್ ಮಾಡ್ಪಲೆ ಹಲೋ ಹಲೋ ಏರ್ ಪಾತ್ರ ಅಂದಲ್ಲಾರೆ ಹಲೋ ಚಂದ್ರಶೇಖರ್ ಮಾಡಿದೆ ಚಾರ್ ಮಾಡಿடுது ಏರನ್ನ ಯಾನ ಚಂದ್ರಶೇಖರ್ ಮಾಡಿದೆ ಚಾರ್ ಮಾಡಿடுது ಚಂದ್ರಶೇಖರ್ ನಮಸ್ಕಾರ ನಮಸ್ತೆ ನಮಸ್ತೆ ಏನ್ ಚೊಲ್ಲಾರಿ ಒಂಚೂರು ಹಾಗೆ ಹಾ ಬಂಜಿದಾಲ ಸಮಯ ಚೂರು ಬಂಜಿ ಬಂಜಿ ಸಮಯ ಜಫಾಡ್ ನಾವು ಅವು ಮಾಲ್ ಚೂರು ಇಷ್ಟ ಮಾಲ್ ಕುಮೇದಿತ್ತು ನಾನು ರತಿ ಸ್ವಲ್ಪ ಬರ ಡೂಪ್ಲಿಕೇಟ್ ಮಾಲ್ ಗೊತ್ತ ಮಾರ್ರೆ ಮಾ ಹಾ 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 ಗೋ ಮಾಲ್ ಬಾಡಿಯಾರು ಓಟ್ ವಿನ್ನ ಎಡ್ಡೆ ಮಾಲ್ ಕೊರ್ರೆ ಇತ್ತು ಹಂಡ್ ಓಟ್ ಹೆಂಗ್ ಬಾಡ್ಲಿ ಈರ್ನ ಇಲ್ಲಗೆ ಪೈಪ್ ಲೈನ್ ಏನು ಗಂಗಾಸರ ಎತ್ತಾಪೆ ಭಯಂಕರ ಕಾಸ್ಟ್ಲಿ ಆಯ್ತು ಮಾರ್ರೆ ವಾ GST ರೇಟ್ ಜಾಸ್ತಿ ಅಂತೀರಿ దాని ఏం పేరు GST చేస్తుంది GST దాని పూర ఫ్రీ ಫ್ರೀ ಫುಲ್ ಗಂಗಸರ ಇರ್ನ ಜಾಲಗ ಈರ್ ಪಾತ್ರ ಏಕುನ ನಲ್ಲಿದ ಬರಿಟ್ಟು ನನ್ನಂಜಿ ನಲ್ಲಿ ಉಂಡು ಅವು ಗಂಗಸರದ ನಲ್ಲಿ ಈರ್ನ ಚಿನ್ನ ಹೋಯ್ತೆ ಎನ್ನ ಚಿನ್ನ ಎಮ್ಮೆಲ್ಲದ ಬೂಚು ಎಮ್ಮೆಲ್ಲದ ಬೂಚು ಎನ್ನ ಚಿನ್ನ ಐಕೆ ಒತ್ತೊಡೀರು ಓಕೆ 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 ಗೊತ್ತಾನರ್ಥ ಗಂಗಸರ ಪೂರ ಇರ್ನ ಜಾಲ್ಗೆ ಯಾರಪ್ಪು ಐದು ಮೂರು ಬಾಟಿ ಕನಪುಳ್ಳ ಎಂಗ್ಲಂಚಿ ಆ ಫುಲ್ಲು ಅವು ಪೈಪ್ ಲೈನ್ పోతున్నానే ఈర్ నైటేని ఈర్ నైటేని ಪಂಚಾಯತ್ ನೀರು ಬತ್ತಲಕ ಗಂಗಾಸರ ಬರ್ಕೊಂಡು ಅಂದೆ ಒಕ್ಕುದು ಗುಂಡಿದೆಟ್ಟು ರೆಡಿ ಮಂದಿ ಇಡ್ಲೆ ಒಂಜಿ ರೇಟ್ ಕಮ್ಮಿ ಅಲ್ಪಲೆ ಮಾರ್ರೆ ರೇಟ್ ದಾಲ ಜೀರಗೆ ಫ್ರೀ ಬನ್ನತ್ತ GST ಲೆಜ್ಜಿ ಓವ್ಲೆಜ್ಜಿ ಗಂಗಾಸರ ಫ್ರೀ ಫ್ರೀ ಬರ್ತಾರ ಓಕೆ ಎಂಗ್ಲಿದೆ ಪರವಾಗಿಲ್ಲ ನೈಟ್ ಫೋನ್ ಓ ಫೋನ್ ಪರವಾಗಿಲ್ಲ ಅದಾ ఈరు దాల మండేచాన్ పొడిచి ನಮ್ಮ ಮಂಗಳೂರುದು ಬೆಂಗಳೂರಿಗೆ ಪೆಟ್ರೋಲ್ ಪೈಲೇಕ ಮಂಗಳೂರುದು ಬೆಂಗಳೂರು ಮುಟ್ಟ ನಮ್ಮ ಗಂಗಾಸರ ಓಪುನ ನಾ ಪೈಪುಡು ಅಪ್ಪ ನೀರು ಇನ್ನೆ ಆತ್ಮಂತರ್ನಾಂಡ್ ಓಟು ಬರೆಯುನು ನಾಗೇಂದ್ರ ಜವಣಿಯರ್ನ ಇಲ್ಲ ಅಂತ ಪೂರ ಓಟು ಇದೆ ಆತ್ಮಂಡರ್ನಾಂಡ್ ಚಂದ್ರಣ್ಣ ಥ್ಯಾಂಕ್ ಯು ಚಂದ್ರಣ್ಣ ಕಾಲ್ ಮಾಡ್ತೇನೆ ಎಂಚ ಇರು ಗಂಗಾಸರ ಜಾಲಗೈತ ಬರದ ಜಾಲಗು ನಾಚಿಗೆ ಬಜೇರಿಗೆ ತಾಯಿಗು ಇರು ಒಂಜಿ ಈತ್ ಪ್ರಾಯ ಆಯ್ನಾರು ಒಂಜಿ ಮದಿಮೆ ಆಯ್ತಂಡು ಒಂಜಿ ಬುಡೆ ಜೋಕುಲು ಅನ್ಪುಣ ಇಪ್ಪುಂಡು ಇಲ್ಲ ಒಂಜಿ ತೂಣಿರ ಬುಡೆ ಜೋಕುಲು ಅನ್ನೋದು ಇಪ್ಪುಂಡು ಅಕ್ಲೆ ನೀ ತಾಂಕೊಡು ಅನ್ಪುಣಿ ಬುದ್ಧಿ ಮಂಡಡಿಜ್ಜ ಒಂದು ಸ್ಟುಡಿಯೋಗೆ ಬರ್ತದು ಯಾನು ಓಟು ಗುಂತುಪೆ ಯಾನು ಐನು ಮಾಲ್ಪೆ ಪರ್ಪುಣಕ್ಲಿಗೆ ಪರಿಯರ ಫ್ರೀ ಕೊರ್ಪೆ ರೋಡ್ ಪರ್ಪುಣೆ ಮಾರ್ಪೆ ಅಂಚೆ ನಾಚಿಗೆ ಬಿಜ ಒಂಜಿ ಫ್ಯಾಮಿಲಿ ಪನ್ಪುಣಿಗೆ ಒಂಜಿ ಎತ್ತು ಮಹತ್ವ ಉಂಡು ಅವನಿಗೆ ಗೊತ್ತು ಇರೆಗೆ ಏಪಲ ಇಂಚ ಪರಂದೆ ಇಪ್ಪುಣ್ಣ ಇರು ಪರಂದೆ ಇಪ್ಪುಣ ಇರಿಂಚ ಈ ನಿರ್ಪುಣೆತ್ತು ಒಂಜಿ ನರಮಣಿ ಆಯ್ನಾಯೆ ಒಂಜಿ ಮದಿಮೆ ಆಯಿ ಬುಕ್ಕ ಒಂಜಿ ಜೋಕ್ಲ ಆಯಿ ಬುಕ್ಕ ಬುಡೆದಿ ಜೋಕ್ಲೇನ್ ಸಾಂಕುಣ ಒಂಜಿ ಜವಾಬ್ದಾರಿ ಬತ್ತಿ ಬುಕ್ಕ ಇಂಚಿನ ಒಂಜಿ ಒವ್ವೆ ಬ್ಯಾಡ್ ಹ್ಯಾಬಿಟ್ ಇಪ್ಪಿರಬಲ್ಲಿ ಈರಿಂಚ ಪರೊಂದು ಬರ್ತದೆ ಎಕಡೆ ಅನ್ಪರ ಬುಡೆದಿನ ಹಾಕದ ಕೇರಿ ಅಂದ್ ತುನ ಇರೆ ಬುಡೆದಿಂದು ಜೋಕ್ಲು ಉಂಡುಗೆ ಕಾಲ್ ಮಂತ್ರ ಲಂಚ ಮಾಡ್ತಾರೆ ಅರೆ ಬುಡೆದಿಂದು ಜೋಕ್ಲು ಉಂಡು ಐನೊಂಜಿ ಸರಿ ತಗೊಂಡು ಆಪುಜ ಇರು ಏಪಲ ಕುರುಬಕ್ಲ ಬೋತು ಇಂಚ ಇಲ್ಲಲ ಹೋಗಿ ಇಲ್ದೊಲ ಹೋಗುಣೆ ಬುಡೆದಿ ಅಡಿಗೆ ಮಂತ್ ಜೋಲ ಬುಡೆದಿಗೆ ಹಾಕುಣೆ ಐನ್ ನೋಡುವಂತ ಇಬ್ಬರು ನಾಚಿಗೆ ಅಬ್ಜೇರೆಗೆ ಸರಿ ಡಂಜಿ ಪರ್ಪುಣಿನ ಬಿಡುದು ಏರ ಪಣದಲ್ಲಿ ಮಧ್ಯವರ್ಜನ ಶಿಬಿರಗ ಪಾಡ್ಬೆ ಐಕ್ಲಿ ರೊತ್ತೊಂದಿದ್ದಾರೆ ಐಪೂರ ಪೋತಂಜಿ ಸಾರಿ ಪರ್ಪುಣಿನ ಬಿಡುದು ಇಲ್ಲಿ ಫ್ಯಾಮಿಲಿ ಸೈಡ್ ತೋಣಿ ಅಬ್ಜೇರೆಗೆ ಆಂಡು ಬರ್ ಇಂಚ ಸ್ಟುಡಿಯೋ ಹೊತ್ತು ನಾಚಿಗೆ ಇಟ್ಟೋಡ ಇರು ಆಂಡು ಮಾರೆ ದಾದ ಆಂಡು ಆಂಡಿ ನೆರುಡ್ಚಿ ಮಾರೆ ದಾದೈತೆ ನಾಗೇಂದ್ರ ದಾಯ್ತ ಗೊತ್ತುನ ನಾಗೇಂದ್ರ ಎನ್ನ ಬುಡಿತ ಸೈತನ ಮಂಡೇಚ ಮಾರೆ ಐಕ್ ಪರ್ಪುಣೆ ಆಲ್ತ ನೀರು ಅಂಚ ಏನ್ ಮಂಡೇಚಗು ಚೂರು ಚೂರು ಬರ್ನ ಉಚ್ಚಿ ಆಸೆ ಆಯ್ನ ಮಾರೆ ಅಂದ ಮಂಡೇಚ ಪಾಂಡದು ಪರಂದಾಪುಂಡ ಅಂದು ಏರ್ಲ ಮಾತಿರೆಗಳು ಪನ್ಪುಣ ಒಂಜಿಮೆ ನಾಗೇಂದ್ರ ದಾದ ಅಂದು ಏರ್ಲ ಪರುಡ್ಚನ್ನ ಪರ್ಪರ್ನ ಪರ್ಲಿ ಅಂಡ ಜಾಸ್ತಿ ಪರುಡ್ಚಿ ಎನ್ನ ಲೆಕ್ಕ ಆಧುನಿಕಲು ಇಜ್ಜಾಂದಿನ ಪೂರ ಮನ್ಪೆರ ನಿಕ್ಲು ಏರ್ಲ ಪೋಡ್ಚಿ ಬುಡದಿ ಜೋಕ್ಲು ಒಂದು ಪನ್ಪುಣ ಬುಕ್ ಮಾತಿರಿಗ್ಲ ದೇವೇರು ಕೊಡ್ತನ ಐನೊಂಜಿ ಪೊರ್ಲು ಸಾಂಕ್ಲೆನ್ನ ಏನಿತ್ತ ಬುಡದಿ ಸೈತಲ್ ಪನ್ಪುಣ ಮಂಡೆ ಬೆಚ್ಚಗೆ ಏನ್ ಪರೊಂದುಲ್ಲೆ ಅಂಚ ಪಂಡದು ನಿಖಿಲ್ ಏರ್ಲ ಪರದು ಬುಡಿದಿ ಜೋಕ್ಲಿಗೆ ಹಾಕೊಡ್ಚಿ ನಿಖಿಲ್ ನಂಬೊಂದು ಬತ್ತನ ಆ ரெண்டு ಜೀವಳುಲ್ಲತ ಆ ಜೀವಲಗು ಬೇನೆ ಮಲ್ಪೊಡ್ಚಾವೆ
ಆಯ್ತು ಒಂಜಿ ಪನುಲಿ ಮರ ಏನಾರು ಅಣ್ಣ ಸಮಾಧಾನ ಅಂತೊಳ್ಳೆ ಎಂದು ಇರೇನ ಇರೋ ಮಧ್ಯವಜನ ಶಿಬಿರ ಮಾಡ್ಬೇ ಇರತ್ತ ಪೋಲೆ ಪರ್ಪಣೆನ್ ಬಿಡ್ಲೆ ಬುಡ್ಪೆ ಜನಕ್ಲೆ ಮಾದರಿ ಅದು ಬದುಕುಳೇನ್ ಕಲ್ಪುಲೆ ಆಣ್ ಮರ ಬುಡ್ಪೆ ತೀರತ್ತ ವೀಕ್ಷಕರೇ ಇಂದು ಒಂಜಿ ಕುಸಲ್ಗ ಮಲ್ತನಂಚಿನ ಕಾರ್ಯಕ್ರಮ ನಮ್ಮ ಮುಲ್ಪ ಸ್ಟುಡಿಯೋ ಕುಲ್ಲದಿತ್ತನಂಚಿನ ಕುಡಿಶೇಖರ ಬಣ್ಣದಾರಿಗೆ ಪುದರ್ ಪೋದಿತ್ತಂಡು ಇತ್ತಾರೆ ಜ್ಞಾನೋದಯ ಆತನಿಗೆ ಪರ್ಪಣೆನ ಬುಡ್ಪೆ ವಣಂದುಲ್ಲೇರು ತೂಕಾರ ಎಂಚ ಆಪೇರು ಬಂಡದು ಅಂಚನೆ ಬೇರು ಎಂಚಿನ ಮಾತ್ರೆಗಳ ಭರವಸೆ ಉಳ್ಳೇರು ಅಂಚನೆ ಪರ್ದು ಈ ನಮ್ಮನೆ ಲೇಲ ಬಾಡೊಂದುಲ್ಲೇರು ಬೇರೆ ಮಲ್ತ ಅನಾಹುತ ಎಂಚಿನ ಮಣ್ಣು ಎಲ್ಲಿಯ ಕ್ಲಿಪ್ ಎಂಕ್ಲೆಗೆ ತಿಕ್ಕದನ್ನು ಐಕೋಡದ ಎಂಕ್ಲ ಆರೇನು ಸ್ಟುಡಿಯೋ ಕುಲ್ಲಾಯಿನೆ ಆರು ದಾದವರ ಪಾತೆರ್ ಬೇರೆ ತೂಕ ಬಣ್ಣದು ಆ ಕ್ಲಿಪ್ ಎಲ್ಲ ಐತಾರ ನಿಕ್ಲ ಒಂದು ಯೂಟ್ಯೂಬ್ ನಮ್ಮ ಯೂಟ್ಯೂಬ್ ಚಾನಲ್ ಪ್ಲೇ ಆಪುಂಡು ಸುದ್ದಿ ನ್ಯೂಸ್ ಯೂಟ್ಯೂಬ್ ಚಾನಲ್ ಸುದ್ದಿ ನ್ಯೂಸ್ ಪುತ್ತೂರು ಯೂಟ್ಯೂಬ್ ಚಾನಲ್ ತೂಂದಿಪ್ಲೆ ಅಂತಾನೆ ಅಂಚೆ ಸುದ್ದಿ ಚಾನಲ್ 93 ಚಾನಲ್ ನಂಬರ್ 5 ತೂಂದಿಪ್ಲೆ ಎಲ್ಲಂಜಿ ಐತಾರ ಬೈಯಗ್ 7 ಗಂಟೆಗೆ ಸರಿಯಾದ ಬೇರೆ ಮಲ್ತನ ಅವಂತರ ದಾದವ ಅನ್ಪಣ ನಿರಕಾರ್ಯತ ಇಲ್ಲಾಗ ಮಲ್ತನ ಅಂಚಿನ ಅವಂತರ ದಾದವ ಅನ್ಪಣ ಪ್ಲೇ ಆಪುಂಡು ಐನ್ ತೂಲೆ ಅಂಚನೆ ನನಾತ್ ಇಂಚಿನ ಕುಜಾಲ್ದ ಕಾರ್ಯಕ್ರಮ ಆದಿಪ್ಪು ಇಂಚಿನ ನ್ಯೂಸ್ ಆದಿಪ್ಪು ಐನ್ ಪೂರ ತುಯರೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ನಮ್ಮ ಕುಡಿಶೇಖರ ಲೆಕ್ಕ ಒಬ್ಬೆ ಪರ್ಪುಣಂಚಿನ ಕಾರ್ಯಗ ನಿಕ್ಲು ಪೋವಂದೆ ಎಡ್ಡೆ ಜೀವನ ನಡೆಸಾಲೆ ಪಂಪನ ಒಂಜಿ ಶುಭಾಶಯದೊಟ್ಟು ಈ ಕಾರ್ಯಕ್ರಮವನ್ನು ಎಂಡ್ ಮಾಡ್ತದಲ್ಲ ಥ್ಯಾಂಕ್ ಯು.